13 ಜನ ಸಾಲಾದು ಕುಲ್ದೇರು ಒಂದು ಎಂಚಂದ ಬೆಂಡ ಓಲೆ ಬೆಲ್ಲ ತಿನ್ಲೆಕ್ಕ ಓಲೆ ಬೆಲ್ಲದ ವಾ ಮೂಲೆಡು ಚುಚ್ಚಿ ತಿಂದಿನಲ್ಲ ಇತ್ತ ರುಚಿ ಒಂಜೆ ಒಂದು ಓಲೆ ಬೆಲ್ಲದ ಸ್ವರೂಪಡು ಒಂಜಿ ಸರಳ ರೇಖೆಡುಲ್ಲೇರು ಕುಡ್ಲದ ಪುರಭವನಡು ಮರಿಯಲದ ಆಟ ಅಂದ ಒಂದಿತ್ತಂಡು ಮರಿಯಲದ ಆಟಡು ಮಾತ ಮೇಳದ ಪ್ರಧಾನ ಕಲಾವಿದರ್ನ ಟಿಕೆಟ್ದ ಆಟ ಅಂಚಿನನೇ ಟಿಕೆಟ್ದ ಆಟದ ಆ ಸ್ವರೂಪದ ಆಟ ಪುರಲ್ಡ್ ನಡತೊಂದಿತ್ತೀನಿ ಒಂದುವೇ ಯಕ್ಷಕಲಾ ಪೊಳಲಿದ ಆ ಒಂಜಿ ಸಂಯೋಜನೆ ಟೌನ್ ಹಾಲ್ಡ್ ಟಿಕೆಟ್ ಕೊಡ್ದು ತೂವಡಾಯಿನ ಆಟನ್ನು ಅಂಚಿನನೇ ಆಟನ ಧರ್ಮಗೂ ತೋಡುಂದಾಂಡ ಪುರಲ್ಗೆ ಬರೋಡು ಒಂದು 30 ವರ್ಷದ ಇತಿಹಾಸ ಉಪ್ಪುನ ಯಕ್ಷಕಲಾ ಪೊಳಲಿದ ಒಂಜಿ ವಿಶೇಷತೆ ಆಂಡ ಅಪ್ಪಗಲ ಟೌನ್ ಹಾಲ್ಡ್ ಆ ಟಿಕೆಟ್ದ ಆಟದ ನಡುಟು ಸನ್ಮಾನ ಹೊಂದಿತ್ತಂಡು ಸಂಜಯ್ ಕುಮಾರ್ ಉರ್ಲೇರು ಎದುರುಡು ಆರ್ಲ ಸಂಯೋಜನೆ ಮಲ್ದಿನಾರ್ ಟಿಕೆಟ್ದ ಆಟಡು ಒಂಜಿ ಸನ್ಮಾನ ಕಾರ್ಯಕ್ರಮ ದೀಂಡ ಒಂಜಿ 10 ನಿಮಿಷ ಆಯರಾನಾಗ ಜನಕ್ಕಲು ವಿಸಿಲ್ ಬಾಡ್ರೆ ಶುರು ಮಲ್ಪೇರು ಮಾಲಿಗೆಡು ಕುಲೊಂದಿನಕ್ಕಲು 15 ಟಿಕೆಟ್ ಕೊಡ್ದು ಬೈದ ಸನ್ಮಾನ ತುಯರ ಬೈದಿನತ್ತು ಅಂಚಾದು ಅಂಚಿನ ಸಭೆಟ್ಟು ಒಂಜಿ ಕಲಾವಿದಗೆ ಸನ್ಮಾನ ಮಲ್ಪರೆ ಒಂಜಿ ಪೂರ್ಣ ಪ್ರಮಾಣದ ವ್ಯವಸ್ಥೆ ಇತ್ತೀಚಿ ಆಂಡ ಪುರಲ್ದ ಈ ಆಟಡು ಬೈದಿನ ಸಭಾಸದೇರ್ನಕುಲು ಆಟ ತುಯ್ಯರ್ಲ ಬೈದಿನ ಕುಲಂದು ಸನ್ಮಾನದ ಕಾರ್ಯಕ್ರಮಡು ಎಂಕುಲು ಪಾಲು ಪಡೆಯೋಡು ಪನ್ಪಿನ ಅಪೇಕ್ಷೆಡು ಬೈದಿನ ಕುಲ್ಲ ಅಂದು ಅಂಚಾದು ಈ ಭಾಗ ಎಕಡೆ ಅಶೋಕ್ ಭಟ್ರು ಪನ್ಲೆಕ್ಕನೆ ಒಂದೊಂಜಿ ಪ್ರಸಂಗದ ಒಂಜಿ ವಿಸ್ತರಣೆ ಆಯ್ನಂಚಿನ ಒಂಜಿ ಭಾಗ ಒಂದರ ಒಂಜಿ ಪ್ರಧಾನವಾಯಿನ ಅಂಶನೇ ಆದುಂಡು ಪುರಭವನದ ಒಂಜಿ ಆಟ ಸಂಸಪ್ತಕ ಕಾಳಾಗ 7 ಬಣ್ಣದ ವೇಷಧಾರಿಲು ಮಲಮಲ್ಲ ಬಣ್ಣದ ವೇಷಧಾರಿಲು ಆಜಿ ಜನತ ಪ್ರವೇಶ ಆದ ಒಂಜೊಂಜಿ ವೀರರಸದ ಪದ್ಯಗೆ ಆ ಬಣ್ಣದ ವೇಷಧಾರಲು ಪೂರ ಅರ್ಥ ಪಂಡೇರು 7ನೇ ವೇಷಧಾರಿಯಾದ ವೀರರಸದ ಪದ್ಯ ನಲ್ತದು ಐಕ ಅರ್ಥ ಪನ್ಯರು ಉಂತಿದ್ದೇನಾರು ಎಂಪೆ ಕಟ್ಟೆ ರಾಮರೈಕುಲು 6 ಪಂಡಿ ನೀತೆ ಮೊದಲು ಹೇಳಿದವರ ಮಾತನ್ನು ಹೇಳಿ ಮುಗಿಸಿದ್ದೇನೆ ಆರು ಪೀಠಿಗೆ ದಾಲ ಬಾತೇರ್ಜೇರು ಅಂಚನೆ ಎಂಕಲೆತ್ತ ಪನ್ನೊಲ್ಲಿ ಮೊಕಲ್ನ ಅಭಿನಂದನಾ ಭಾಷಣ ಅಶೋಕ್ ಭಟ್ರು ಹಾಗೆ ಹೇಳಿದ್ದಾರೆ ಅದನ್ನು ನಾನು ಹೇಳಿ ಮುಗಿಸಿದ್ದೇನೆ ಅಲ್ತು ಪಂಡದು ನನ್ನ ಯಾನ ಆರಂಭ ಮಲ್ತೊಂದುಲ್ಲೆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ನಮ್ಮ ಕುಡ್ಲ ವಾಹಿನಿಡು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಬೊಕ್ಕ ಯಾನ್ ಎಂಕೆಲ್ನ 25 ವರ್ಷದ ಒಡನಾಟ ಐತಾರದ ಕಾರ್ಯಕ್ರಮ ಎಂಕೆಲ್ನ ಕೋಟಿ ಚೆನ್ನೈರಂದು ಪನೊಂದಿತ್ತಿನ ದಿನಕ್ಲೇನೆ ನಾನು ಭಾರಿ ಪ್ರೀತಿಪೂರ್ವಕವಾದ ನೆನಪು ಮಲ್ತೊನ್ವೆ ಕುಡ್ಲದ ಶಾರದೋತ್ಸವ ಮಂಗಳೂರು ದಸರಾ ಗಣೇಶೋತ್ಸವ ನೆತ್ತ ನೇರ ಪ್ರಸಾರದ ಕಾರ್ಯಕ್ರಮಡು ವೀಕ್ಷಕ ವಿವರಣೆದ ಸಂದರ್ಭಡು ಆ ಶಾರದನ ವಿಗ್ರಹದ ವಿಸರ್ಜನೆದ ಆ ಪೊರ್ತುಡು ಭಾಸ್ಕರ್ ರೈಕ್ಲೆನ ಆ ಸಭಿಸ್ವರಟ್ಟು ನವದುರ್ಗೆನ ಕೆಲ್ನ ವರ್ಣನೆ ಶಾರದೆನ ವರ್ಣನೆನು ಕೇನ್ಯರೆ ಕಾಪುನಂಚಿನ ಒಂಜಿ ಮಲ್ಲ ವೀಕ್ಷಕ ವರ್ಗ ಉಂಡು ಆ ನೆಂಪು ಎಂಕಿತ್ತೊಂದು ಭಾಸ್ಕರ್ ರೈಕುಲು ಪುತ್ತೂರ್ದಾರ್ ಪುತ್ತೂರುಡ್ದು ಕುಡ್ಲಗೆ ಬೈದಿನಾರ್ ವಿದ್ಯಾಭ್ಯಾಸ ಮಲ್ಪೊಡು ಪನ್ಪಿನ ಹಪಹಪಿಕೆ ಐತ ಒಟ್ಟಿಗೆ ವೃತ್ತಿ ಜೀವನ ಆರ ಆರಂಭಡು ಕುಡ್ಲಗೆ ಬತ್ತದ ಇತ್ತಿಲ್ನ ಎಂಕಲ್ನ ಕದ್ರಿ ಕಂಬಳ ಪರಿಸರಡೆ ಚೌಟ್ರ ಬಿತ್ತಲಿಂದ ಅವಲಿತ್ತೇರಾರು ಆ ಸಂದರ್ಭಡು ಪರಿಸರದ ತಾಳಮದ್ದಲೆ ಸಂಗಲಿಗೆ ಪೋಂದಿತ್ತೇರು ಯಕ್ಷಭಾರತಿ ಪುತ್ತೂರದ ಒಂಜಿ ಸದಸ್ಯೆಯಾದ ಯಕ್ಷಗಾನದ ಆ ಒಂಜಿ ಆಸಕ್ತಿನ ಅರ್ನ ಕುಡ್ಲಡು ಆರೆ ಪೋಸ್ಟಲ್ ಡಿಪಾರ್ಟ್ಮೆಂಟ್ ಉದ್ಯೋಗಿ ಆದಿತ್ತೇರು ಬೊಕ್ಕ ಅರ್ನ ವಿದ್ಯಾಭ್ಯಾಸನ ಮುಂದುವರಿಸಿದು ಆರೆ ಅಧ್ಯಾಪಕರಾದ ಉಪನ್ಯಾಸಕರಾದ ಪ್ರಾಂಶುಪಾಲರಾದ ನಿವೃತ್ತರಾತಿನಾರು ಯಕ್ಷಗಾನ ರಂಗದ ತಾಳಮದ್ದಳೆ ಕ್ಷೇತ್ರಡು ಶ್ರೇಣಿ ಸಾಮುಗೇರ್ ನಂಚಿನ ಮಲ್ಲ ಮಲ್ಲ ಕಲಾವಿದರನ ಒಟ್ಟಿಗೆ ಆರ ಅರ್ಥಪಂತಿನ ಸಿಡಿ ಇತ್ತೆ ಹೊಸ ಜೀವನ ಅವನ ಹೊಸ ಒರುಟಿತ್ತೆ ಬರೊಂದು ಪುನಗ ಭಾಸ್ಕರ್ ರೈಕುಲು 7 ವರ್ಷದ ದುಂಬು ಯಕ್ಷಗಾನ ರಂಗಡಿ ಇತ್ತೇರೆಂದು ನಂಗೆ ಗೊತ್ತಾಪುಂಡು ತಾಳಮದ್ದಳೆ ಅರ್ಥಧಾರಿ ವೇಷಧಾರಿ ಪ್ರಸಂಗ ಸಂಯೋಜಕೆ ಸಾಕ್ಷರತದ ವಿಷಯ ಬನ್ನಗ ಸಾಕ್ಷರತೆ ಐದು ಬೊಕ್ಕ ಏಡ್ಸ್ದ ವಿಚಾರ ಬನ್ನಗ ಏಡ್ಸ್ ಅಂಚಿನ ಸಂದರ್ಭಡು ಪ್ರಸಂಗ ರಚನೆ ಮಲ್ತದು ಅವೇನು ಪ್ರದರ್ಶನ ಮಲ್ತೊಂದು ಆಕಾಶವಾಣಿ ಉಪ್ಪಡು ದೂರದರ್ಶನ ಉಪ್ಪಡು ಈ ಮಾಧ್ಯಮಲೆಡು ತೋಜಿದ್ದಿನಾರು ಬರಹಗಾರರಾದ ವಿಮರ್ಶಕರಾದ ನಮ್ಮ ಸಿದ್ದಕಟ್ಟೆ ಚೆನ್ನಪ್ಪ ಶೆಟ್ಟಿನ ಪುಸ್ತಕ ಉಪ್ಪು ಅಳಕೆ ರಾಮಯ್ಯ ರೈಕ್ಲೇನ ಯಕ್ಷಗಾನ ಕಲಾವಿದರನ್ನ ವಿಶೇಷವಾದ ಒಡ್ಡೋಲಗ ಪನ್ಪಿನಂಚಿನ ಒಂಜಿ ಗ್ರಂಥ ಯಕ್ಷ ಬಂಟರು ಪನ್ಪಿನಂಚಿನ ಆ ಗ್ರಂಥ ಒಂದು ಪೂರ ಯಕ್ಷಗಾನ
ಕ್ಷೇತ್ರಗಾರ ಕೊರ್ನ ಕೊಡುಗೆ ಅಂಚನೆ ಇತ್ತೆ ನಮ್ಮ ದಸರಾ ಕವಿಗೋಷ್ಠಿಡ್ ಐಟ ಅಧ್ಯಕ್ಷರಾದ ಆರು ಬೇತೆ ಬೇತೆ ಸಂದರ್ಭಡ್ ತೋಜಿದಿನಾರು ಇಂಚ ಒಂಜಿ ಕವಿಯಾದ ಬರಹಗಾರರಾದ ಬಹುಮುಖ ಪ್ರತಿಭೆದ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಅರ್ನ ವೇಷನ ನಮ್ಮ ಅಗರಿ ಎಂಟರ್ಪ್ರೈಸಸ್ ಜಾಹೀರಾತು ಏಪಲತು ಒಂದು ರಾಜವೇಷದ ಕೈ ಮುಗಿದಿನ ಅರ್ನ ವೇಷ ಹವ್ಯಾಸಿ ವಲಯಡ್ ಒಂಜಿ ಅಗ್ರ ಪಂಕ್ತಿಡ್ ಉಪ್ಪುನಂಚಿನ ಒಂಜಿ ಕಲಾವಿದೆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ. ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರು ಮಾಂಬಾಡಿ ಭಾಗವತಿರು ನಂಗೆ ಮಾತಾಡಲಿಲ್ಲ ಗೊತ್ತುಂಟು. ಮಾಂಬಾಡಿ ಭಾಗವತಿರು ಮಾಂಬಾಡಿ ಶೈಲಿ ಆ ಮಾಂಬಾಡಿ ಪರಿಸರದ ಮಾಂಬಾಡಿ ಆ ಇಡೀ ಪರಿಸರದ ಮನೆತನಲು ಯಕ್ಷಗಾನಗ ಕೊಡ್ತಿನ ಕೊಡುಗೆನ ನಮ್ಮ ನೆನಪು ಮಲ್ತೊಂಡ ಮಾಂಬಾಡಿದಾರು ಯಕ್ಷಗಾನಗೆ ವಿಶೇಷವಾದ ಹವ್ಯಾಸಿ ವಲಯಗೆ ಇತ್ತೆ ವಾಗೀಶ್ವರಿಗೆ ಮೂಲ ಸನ್ಮಾನ ಅಂಡ್ 103 ವರ್ಷದ ಇತಿಹಾಸದ ಆ ಸಂಘ 103 ವರ್ಷ ಒರಿಯರೆ ಕಾರಣ ಮಾಂಬಾಡಿನ ಈ ಕೊಡುಗೆ ಉಂಟು. ದಯಪಂಡ ಆ ವಾಗೀಶ್ವರಿ ಸಂಘ ಮಾತ್ರ ಕುಡ್ಲ ಪರಿಸರದ ಹೆಚ್ಚಿನ ಸಂಘಲೇಡು ಹಿಮ್ಮೇಳದ ಕೊರತೆ ಇತ್ತಂಡು. ತಾಳಮದಲ್ಲಿ ಜನ ಬರ್ಪಿನ ಅರ್ಥದಾರಿ ಲೈಟ್ ಭಾಗವತರಿಗೆ ಜನ ಇಜ್ಜಿ ಭಾಗವತಿಗೆ ಚೆಂಡೆ ಮದ್ಲಿಗೆ ಜನ ಇಜ್ಜಿ ಬಂಡದು ಕೂಟ ಉಂತಿದಿನ ಇತ್ತಂಡು. ಆ ಸಂದರ್ಭಡ್ ಮಾಂಬಾಡಿದಾರು ಕುಡ್ಲಡ್ ಕ್ಲಾಸ್ ಮಲ್ತದೆ ಅಪಗ ತಯಾರು ಮಲ್ತಿನ ಭಾಗವತರು ಚೆಂಡೆ ಮದ್ಲೆ ವಾದಕೆರ್ನಕುಲು ಆ ಸಂಘಲೇನು ಒರಿಪಾಯರು ಆ ಅಂಚ ಒರಿದಿನ ಸಂಘಲೆಡು ವಾಗೀಶ್ವರಿ ಸಂಘಲ ಒಂಜಿ ಮಾಂಬಾಡಿದಾರು ಯಾಕಡೆ ಪಟ್ಲ ಭಾಗವತಿರಿತ್ತೀರು ಮೂಲು ಪಟ್ಲ ಭಾಗವತಿರು ಮಾಂಬಾಡಿದಾರನ ಶಿಷ್ಯ ಅಂಚೆನರ್ನ ಶಿಷ್ಯ ಪರಂಪರೆಯನ್ನು ಕೇಂಡ ಇತ್ತೆ ಯಕ್ಷಗಾನಡು ಜಿ.ಕೆ. ನಾವಡರು ಸಿರಿಬಾಗಿಲು ರಾಮಕೃಷ್ಣಮಯ್ಯರು ದಿವಾಕರ ಆಚಾರ್ಯ ಪೊಳಲಿ ಸತೀಶ್ ಶೆಟ್ಟಿ ಬೋಂದೇಲ್ ಇಂಚಿನ ಯಕ್ಷಗಾನದ ಪ್ರಸಿದ್ಧ ಭಾಗವತೇರ್ ನಕಲು ಪೂರ ಮಾಂಬಾಡಿದಾರನ ಶಿಷ್ಯರು. ಮೇಳದ ತಿರುಗಾಟ ಅರೆಗೆ ಇತ್ತಂಡಲ್ಲ ಐಡ್ದಿಲ ಹೆಚ್ಚಾದ ಗೆನ್ಪುಗು ತಿಕ್ಕಂದಿನಾತ್ ಶಿಷ್ಯರನ್ನು ತಯಾರು ಮಲ್ದಿನ ಒಂಜಿ ಅದ್ಭುತ ಯಕ್ಷಗುರು ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರಿಗೆ ಪ್ರೀತಿದ ಗೌರವ. ಅಡೂರು ಲಕ್ಷ್ಮೀನಾರಾಯಣರಾವ್ ವಾನಮ್ನೆದ ಮದ್ಲೆಗಾರರ ಪಂಡದು ಅಶೋಕ್ ಭಟ್ರೆ ಕಡೆ ಪಂಡೇರು 18 ವರ್ಷ ಕಟೀಲು ಮೇಳಡು ಕರಿನ 13 ವರ್ಷಡು ಧರ್ಮಸ್ಥಳ ಮೇಳಡು ಸೇವೆ ಮಲ್ತದಿತ್ತೆ. ಸಸಿ ಹಿತ್ಲುಡು ಮೇಳಡು ಕಲಾ ವ್ಯವಸಾಯ ಮಲ್ತೊಂದು ಪುನಃ ಅಡೂರು ಲಕ್ಷ್ಮೀನಾರಾಯಣರಾವ್ ಮದ್ಲೆಗಾರರು ಅರೆಗೆ ಪ್ರೀತಿದ ಗೌರವದ ಅಭಿನಂದನೆಗಳು. ಅಂಚನೆ ಕೊಳ್ತಿಗೆ ನಾರಾಯಣಗೌಡರು ನಂಗೆ ಈ ಪರಿಸರದ ಕೆಲೆಗೆ ಬ್ರಹ್ಮ ಬಲಾಂಡಿನ ಕತೆ ಅವು ಗುರುಪುರದ್ದು ಶುರುವಾಂಡ ನಮ್ಮ ಕೈಕಂಬ ಪೆರ್ರ ಗಂಜಿಮಠ ಈ ಪರಿಸರದ ನಡುಟು ನಡತಿನಂಚಿನ ಅವು ಕತೆ ಬ್ರಹ್ಮ ಬಲಾಂಡಿದ ಅರ್ನ ಬಲಾಂಡಿ ಪಾತ್ರ ಅವೇನು ಇತ್ತೆಲ ಪ್ರೇಕ್ಷಕರ ನೆನಪು ಮಲ್ಪೇರು. ಒಂಜಿ ಕೋಟಿ ಚೆನ್ನಯ ಪ್ರಸಂಗದೆ ತೊಂಡ ಐಟು ಕೋಟಿ ಪೆರುಮಳ ಬಳ್ಳಾಲೆ ಕೇಮರ ಬಳ್ಳಾಲೆ ಬುದ್ಧಿಯಂತೆ ಮಾತ ಪ್ರಧಾನ ಪಾತ್ರಲೇನು ವೈವಿಧ್ಯಮಯವಾದ ನಿರ್ವಹಣೆ ಮಲ್ಪುನಂಚಿನ ಅದ್ಭುತ ಒಂಜಿ ಕಲಾವಿದೆ ಎಂದು ಪಂಡ ಅವು ಕೊಳ್ತಿಗೆದಾರ ಯಾಕಡೆ ಅಶೋಕ್ ಭಟ್ರು ಪಂಡೇರು ಬಯಲಾಟ ಮೇಳ ಬೊಕ್ಕ ಟೆಂಟ್ ಮೇಳಗೆ ವ್ಯತ್ಯಾಸಲುಂಡು. ಈ ರಡ್ಡು ಪ್ರಾಕಾರಡ್ಲ ತೋಜದ ಬರ್ಪಿನ ಕಲಾವಿದೆ ತುಳು ಪ್ರಸಂಗಲೆಡು ವೇಷ ಮಲ್ತಿನ ಕಲಾವಿದೆ ಪೌರಾಣಿಕ ಪ್ರಸಂಗದ ವೇಷ ಮಲ್ಪುನಾಗ ದಂಟುವೆ ಪಂಪಿನ ವಿಚಾರ ಇತ್ತಂಡ ಅವು ಕೊಳ್ತಿಗೆರ್ನ ಪಾಲೆಡವು ಇಜ್ಜಿ ಆರೆ ಪೌರಾಣಿಕ ಪ್ರಸಂಗಲೆಡ್ಲ ಮಲ್ಲ ಕಲಾವಿದರ್ನ ಒಟ್ಟಿಗೆ ವೇಷಧಾರಿಯಾದ ಅರ್ನ ಅರ್ಥಗಾರಿಕೆನ ಮೆರೆಪಾವುನಂಚಿನ ಒಂಜಿ ಸರ್ವ ಸಮರ್ಥ ಕಲಾವಿದೆ ಯಾರು ಆರು ತಾಳಮದ್ದಲೆ ಕ್ಷೇತ್ರ ಹೆಚ್ಚ ಪೋಯಿಜೇರು ಬಹುಶಃ ಕೊಳ್ತಿಗೆದಾರು ತಾಳಮದ್ದಲೆ ಕ್ಷೇತ್ರಗೆ ಅತಿ ಇತ್ತೇರಾರು ಆಂಡ ಐಕುವಂತೆ ಗಮನ ಜಾಸ್ತಿ ಮೀನಿ ಕೊಡ್ತುವೆರಡ ಕೊಳ್ತಿಗೆದಾರು ಪೋಯರ ಇತ್ತಿನ ಎತ್ತರ ನನಲಾತ್ ಇತ್ತಂಡು ಪಂಪಿನೇನು ಈ ಸಂದರ್ಭಡ್ ನೆನಪು ಮಲ್ತನ್ನುವ ಕೊಳ್ತಿಗೆ ನಾರಾಯಣಗೌಡರು ತೆಂಕುತಿಟ್ಟದ ಹೆಚ್ಚಿನ ಮೇಳಲೆಡೆ ತಿರುಗಾಟ ಮಲ್ತಿನ ಹಿರಿಯ ಕಲಾವಿದೆ ಇತ್ತೆಲ ಈ ಪ್ರಾಯಡ್ಲ ಆ ಉಮೇದ್ ಉಲ್ಲೇಸಡ್ ಈ ವರ್ಷ ಗೆಜ್ಜೆಗಿರಿ ಮೇಳಡ್ ಪ್ರಧಾನ ವೇಷಧಾರಿನ ಆ ಪುದರ್ ಆ ಪ್ಯಾಂಪ್ಲೆಟ್ ಕೊಂಚ ಗೌರವ ಬರಡುಂದಾಂಡ ಕೊಳ್ತಿಗೆದರ್ನ ಪುದರ ಇಟ್ಟು ಪ್ರಧಾನವಾದ ನಂಗೆ ತೋಜುಂಡು. ಉಪರಡ್ಕ ಉಮೇಶ್ ಶೆಟ್ರು ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೇಡು ಪುತ್ತೂರು ನಾರಾಯಣ ಹೆಗ್ಡೆ ಹಿಡಿದು ಬೊಕ್ಕ ಅಣ್ಣಪ್ಪನ ಪಾತ್ರ ಮಲ್ಪುನಕಲು ಏರು ಪಂಪಿನ ಪ್ರಶ್ನೆ ಎದುರು ಬಂದಾಗ ಅದಕ್ಕೆ ಸಮರ್ಥ ಉತ್ತರ ಕೊರ್ನ
ಅಳಕ್ಕೆ ರಾಮಯ್ಯರ ಐಕ್ಲೆನ ಪುದರ್ನ ಒರಿಪಾವುನಂಚಿನ ಒಂಜಿ ಕಲಾವಿದೆ ನಮ್ಮ ಉಬರಡ್ಕ ಉಮೇಶ್ ಅಣ್ಣೆ. ಉಬರಡ್ಕ ಉಮೇಶ್ ಅಣ್ಣೆ ಎಂದು ಪಂಡ ಆರು ಯಕ್ಷಗಾನ ಕ್ಷೇತ್ರ ಕಲಾವಿದರ್ನ ವಿಭಾಗಡ್ ಒಂಜಿ ಧರ್ಮರಾಯತಿ ಲೆಕ್ಕ. ಪಾತೆರ್ನು ಕಮ್ಮಿ ಮಾತೆರೆಗ್ಲ ಬೋಡಿತ್ತಿನಾರು ಆಂಡ ರಂಗಸ್ಥಳಟ್ ಆರು ಮಲ್ಪುನ ಪಾತ್ರಲು ಪೂರ ಉಗ್ರ ಸ್ವರೂಪದ ಪಾತ್ರಲಾದಿತ್ತಿನಲ್ಲ. ಪುತ್ತೂರು ಶ್ರೀಧರ ಭಂಡಾರ್ನೊಟ್ಟಿಗೆ ಜೊತೆವೇಷ ಮಲ್ದಿನಾರು. ಪುಂಡುವೇಷ, ರಾಜವೇಷ, ಎದುರುವೇಷ ನೆಟ್ಟು ಎಕಡೆ ಪನ್ಲೆಕ್ಕನೆ ಅರ್ನ ವೇಷಲೆಗೆ ಅಜಿಪ ಮಾರ್ಕೆಟ್ ಕಮ್ಮಿ ಏಪಲ. ಉಮೇಶ್ ಅಣ್ಣನ ವೇಷ ಏಪಲ ಪಾಸ್ 48 ವರ್ಷ ಬಹುಶಃ ಧರ್ಮಸ್ಥಳ ಮೇಳಡ್ ತಿರುಗಾಟ ಮಲ್ತಿನ ಅನುಭವರೆಗೆ ಪ್ರಸ್ತುತ ಹನುಮಗಿರಿ ಮೇಳಡಾರು ಉಲ್ಲೇರು ಹೊರ ವೃತ್ತಿ ಜೀವನಡ್ ನಿವೃತ್ತೆ ರಾಪೆರಾ ಪನ್ಪಿನಂಚಿನ ಒಂಜಿ ಏವುದೆಪ್ಪು ಕಲಾಭಿಮಾನಿಗಳಿಗೆ ಉಪ್ಪುನಾಗ ಹನುಮಗಿರಿ ಮೇಳಗೆ ಅರ್ನ 2ನೇ ಇನ್ನಿಂಗ್ಸಿನ ಆರಂಭ ಮಲ್ತದೆ ದುಂಪು ಒಂದುಲ್ಲೇರು. ಉಬರಡ್ಕ ಉಮೇಶ್ ಶೆಟ್ರು ನಮ್ಮ ತೆಂಕುತಿಟ್ಟದ ಒಂಜಿ ಪ್ರಾತಿನಿಧಿಕ ವೇಷಧಾರಿ. ಜಬ್ಬಾರ್ ಸಮೋ ಸಂಪಾಜೆ ಜಬ್ಬಾರ್ದರ್ನ ವಿಷಯ ಪನೋಡು ಒಂದು ನಂಗೆ ದಾಲ ಇಜ್ಜಿ ಅಂಡ ಜಬ್ಬಾರ್ ಅರ್ನ ಸನ್ಮಾನ ಕಾರ್ಯಕ್ರಮ ಯಾನು ಬೆತಬೇತ ಕಾರ್ಯಕ್ರಮಲೇಡು ಯಾನರಿಗೆ ಅಭಿನಂದನೆ ಮಲ್ತೆ. ಜಬ್ಬಾರ್ ಸಮೋ ಅರೆನ ಸುರುತ್ತ ಪೊಲಬು ಎಂಕಾತಿನಿ ಯಕ್ಷಲಹರಿದ ಅರ್ನ ಶೂರ್ಪನಕಿ ಪಾತ್ರದ ವಿಶ್ಲೇಷಣೆಲು ಪತ್ರಿಕೆಲೆಡು ಬಂದಾಗ ಐಕ ಆರುಕೊರ್ನಂಚಿನ ಉತ್ತರ ಮುಂದೇನ ಪುರ ತೂನಾಗ ಜಬ್ಬಾರ್ನವರ ತೂವೋಡು ಪಂಡದು ಅರ್ನ ಅರ್ಥಕ್ಕೇನೋಡು ಶೇಣಿದಾರ್ನ ಎದುರಾರೆಂಚ ಪಾತೆರುವೇರಿಂದರ್ನ ಅರ್ಥಕ್ಕೆ ನೆರೆ ಬಪ್ಪನಾಡು ದೇವಸ್ಥಾನಗಳೇ ಏನು ಪೋದಿತ್ತೆ. ಆ ಸಂದರ್ಭಡ್ ಅಪಗ ಪನೊಂದಿತ್ತೇರು ಶ್ರೇಣಿದಾರ್ನೊಟ್ಟಿಗೆ ತಾಂಟುನಾರು ಎಂದು ಅವು ನಮ್ಮ ಆಡು ಭಾಷೆಡು ಪ್ರೇಕ್ಷಕರು ಪನ್ಪಿನಂಚಿನ ಒಂಜಿ ಪಾತೆರ ಅಂಡ ಜಬ್ಬಾರ್ ಸಮೋ ಒಂಜಿ ಕಾಲಡು ಕಾಳಿಂಗನಾವಡೇರು ಒಂಜಿ ಹೊಸ ಪ್ರೇಕ್ಷಕರೇನು ಎಂಚ ಸೃಷ್ಟಿ ಮಲ್ತೇರ. ಪಟ್ಟದ ಪದ್ಮಲೆ ಕಾಡಮಲ್ಲಿಗೆ ಪನ್ಪಿನ ಪ್ರಸಂಗಲು ಹೊಸ ಪ್ರೇಕ್ಷಕ ವರ್ಗ ಸೃಷ್ಟಿಗೆ ಎಂಚ ಕಾರಣ ಆಂಡ ಅಂಚನೆ ತಾಳಮದ್ದಳೆ ಕ್ಷೇತ್ರಡು ಒಂಜಿ ಅಭಿಮಾನಿ ವರ್ಗ ಪ್ರೇಕ್ಷಕ ವರ್ಗನ ತಯಾರು ಮಲ್ದಿನಾರು ಜಬ್ಬಾರ್ ಸಮೋ ಸಂಪಾಜೆ. ಅರ್ನ ಅರ್ಥಗಾರಿಕೆ ಮಾತ್ರ ಪೊರ್ಲತ್ತು ಚೌಕಿಡ್ಲ ಸಹ ಕಲಾವಿದೆ ಕೇಂಡ ಆರು ಪೂರ್ಣ ಮಾರ್ಗದರ್ಶನ ಐತ ಅರ್ಥದ ಪ್ರತಿ ಒಂಜಿ ಶಬ್ದನ ಬುಡ್ಪಾದು ಮಾರ್ಗದರ್ಶನ ಮಲ್ಪುನ ಒಂಜಿ ಹೃದಯವಂತ ಕಲಾವಿದೆ. ಎಡ್ಡೆ ಬರಹಗಾರೆಲ್ಲ ಅಂದಾರೆ, ಎಡ್ಡೆ ಭಾಷಣಗಾರೆಲ್ಲ ಅಂದು ಅಭಿನಂದನಾ ಭಾಷಣ ಏರಂಡಲ್ಲ ಎಡ್ಡೆ ಭಾಷಣ ಅಂದ ಬಂಡ ಅಶೋಕ್ ಭಟ್ ಉಳ್ಳೇರು ಬೊಕ್ಕ ಎಡ್ಡೆ ಅಭಿನಂದನಾ ಭಾಷಣ ಕೇನೋಡು ಅಂದಾಂಡ ಅವು ಜಬ್ಬಾರ್ ಸಮೋ ಸಂಪಾಜೆ ಅರ್ನ ಭಾಷಣನ ನಮ್ಮ ಕೇನೋಡು. ಶಿವರಾಮ್ ಪಣಂಬೂರು ಇತ್ತೆ ತುಯ್ಯರ್ ಅಂಚ ಉಳ್ಳೇರು ಒಂಜಿ ಕಾಲಡು ಅರ್ನ ಬಬ್ರುವಾಹನೆ ಎಂದು ಪಂಡ ಅವು ನಿರ್ಸಾನಿಗೆ ನೀರು ರಟ್ಟ ದಿನ ಬಬ್ರುವಾಹನೆ ದಯಪಂಡ ನಮೀನ್ ತೂತೆ ಎಡ್ಡೆ ಪುಂಡುವೇಷ ಶ್ವೇತಕುಮಾರ ಚರಿತ್ರದ ಶ್ವೇತಕುಮಾರ ಎಂದು ಪಂಡ ಆತು ಅಚ್ಚುಕಟ್ಟು ರಾಜವೇಷ ಪಂಡಲಂಚಿನ ಕೃಷ್ಣಾರ್ಜುನ ಕಾಳಗದ ಅರ್ಜುನ ಎಂದು ಪಂಡ ಕರ್ಣಾರ್ಜುನದ ಕರ್ಣೆ ಪರಕಾಯ ಪ್ರವೇಶ ಮಲ್ತೊಂದು ಪಾತ್ರ ನಿರ್ವಹಣೆ. ಮಹಿಷಾಸುರೆ ಆ ಕಾಲಡು ಹವ್ಯಾಸಿ ಕಲಾವಿದರೆಡು ಮಹಿಷಾಸುರೆ ಮಲ್ಪರೆ ಬಿರೆಲ್ಡ್ ಲೆಕ್ಕ ಮನ್ಪುನಾತ್ ಕಲಾವಿದೆ ರೈಟ್ ಒರಿ ಶಿವರಾಮ್ ಪಣಂಬೂರು ಆರು ಮಲ್ಲ ಯಕ್ಷಗುರು ಇತ್ತೆ ಅರ್ನ ಕೈಟ್ ಕಲ್ದಿನಂಚಿನ ಅವು ಪೂರ್ಣಿಮಾ ಯತೀಶ್ರ ಉಪ್ಪು ಅತ್ತಂಡ ನಮ್ಮ ಲಕ್ಷ್ಮಣ ಮರಕಡ ಉಪ್ಪು ಅಕೆಲ್ನ ಶಿಷ್ಯವರ್ಗ ನಿತ್ಯ ನಮ್ಮ ತೂಪ ಆಂಡ ಅಕುಲ್ ಅಕೆಲ್ನ ಶಿಷ್ಯರ್ನ ಕೆಲೆಗೆ ಬಂದಾಗ ಎಂಕೆಲ್ನ ಗುರು ಶಿವರಾಮ್ ಪಣಂಬೂರು. ಆ ಪಣಂಬೂರು ಪರಿಸರ ಐತಾಳ್ರು ಮೂರು ಉಳ್ಳೇರು ಬಹುಶಃ ಶ್ರೀಧರ್ ಐತಾಳ್ರು ಆರಂಭದ ದಿನರ್ದು ಅರ್ನ ಪ್ರತಿ ಒಂಜಿ ಹಂತನ ತೂತಿನಾರು ತುಳು ಬೊಕ್ಕ ಕನ್ನಡ ರಡ್ಡು ಪ್ರಸಂಗಲೆಡ್ಲ ಅರ್ನ ವೇಷ ರೈಸೊಂದಿತ್ತಂಡು ಎಂಕೊಂಜಿ ಅರ್ನ ಎಲ್ಲಿಯ ಋಣ ಉಂಡು ಎರಡ ಸುರೂಟು ಮಲ್ಲ ವೇಷ ಮಲ್ಪಾದಿನಾರು ಕಂಸವದೆ ಪ್ರಸಂಗ ಐಟ್ ಎಂಕ್ ಬೇತೆ ಪಾತ್ರ ಇತ್ತಂಡು ಆನೆರೆಗೆ ಜ್ವರ ಈರು ಕಂಸನ ಪಾತ್ರ ಮನ್ಪುಲೆ ಪಂಡದು ಎಂಕ ಅವಲೇ ಪಂಡದು ಕೊಡ್ದು ಎರಡ ವೇಷ ಮಲ್ಪಾಯರು. ತುಳು ಪ್ರಸಂಗ ಯಾನ್ ಪಂಡ ತುಳು ಪ್ರಸಂಗಡಿ ಎಂಕ್ ಮಲ್ತ ಅಭ್ಯಾಸ ಇಜ್ಜಿ ಬಂದಾಗ ಇರೆಗೆ ಮಲ್ಪ ರ್ಯಾಪುಂಡು ಇರೆಗೆ ತುಳು ಭಾಷೆ ಗೊತ್ತುಂಡು ಈರು ತುಳುಟು ಅರ್ಥ ಪನ್ಲೆ ವೇಷ ಮಲ್ಪುಲೆ ಪಂಡದು ನಾಗದೃಷ್ಟಿ ಮನ್ಪಿನ ಪ್ರಸಂಗಡ್ ಮಾಧವ ಭಂಡಾರ್ಲೇನ ಆ ಪ್ರಸಂಗಡ್ ಎನ್ನ ಒಟ್ಟಿಗೆ ಆರು ಕಥಾನಾಯಕೆ ಎಂಕ್ ಕಳನಾಯಕನ ಪಾತ್ರನ ಕೊರ್ದು ಎನಡಲ ವೇಷ ಮಲ್ಪಾದೆ ಅಂಚಾದ ಪುಣ್ಯಕೋಟಿ ಪನ್ಪಿನಂಚಿನ ಆ ಕತೆ ನಂಗೆ ಮಾತೆರೆಗ್ಲ ಗೊತ್ತುಂಡು. ಆ ಪುಣ್ಯಕೋಟಿನ
ಯಕ್ಷಗಾನ ರೂಪಕದ ಸ್ವರೂಪಡ್ ಮಲ್ತದು ಅವಿನ ಟಿಕೆಟ್ದ ಆಟದ ಮಲ್ಪದೇರು ಪೊಣ್ಣುಲೆಡ ಗೊಬ್ಬಾದೇರು. ಆ ಸಂದರ್ಭಡ್ ನಮ್ಮ ಕರಾವಳಿಡ್ ವಿಶೇಷವಾದ ಸುರತ್ಕಲ್ ಪರಿಸರಡ್ ಇತ್ತ ಏತ್ ಸಂಗಲುಂಡ ಅವು ಕಾಟಿಬಳ್ಳ ಪರಿಸರದ ಸಂಗಲ ಅದು ಪರೆ ಅವು ಐಟ್ ಆ ಮಹಿಳಾ ಕಲಾವಿದರ ನಕಲು ಸೃಷ್ಟಿ ಅವಡುಂದಾಂಡ ಐಟ್ ಮಲ್ಲ ಕೊಡುಗೆ ಶಿವರಾಮ್ ಪಣಂಬೂರು ಅರ್ಣ. ಗಿರೀಶ್ ಹೆಗ್ಡೆ ಪುತ್ತೂರು ನಾರಾಯಣ ಹೆಗ್ಡೆ ಅಂದು ಪನ್ನಗನೆ ನಂಗೆ ಅರ್ನ ಸ್ವರಭಾರ ಅರ್ನ ವೇಷದ ನೆಂಪಾಪುಂಡು. ಪುತ್ತೂರು ಚಂದ್ರಶೇಖರ್ ಹೆಗ್ಡೆ ಅರ್ನ ವೇಷದ ನೆಂಪಾಪುಂಡು. ಪುತ್ತೂರು ದೇವರಾಜ್ ಹೆಗ್ಡೆ ಅಕಲ್ನ ವೇಷದ ನೆಂಪಾಪುಂಡು. ಗಿರೀಶ್ ಹೆಗ್ಡೆ ಆರು ಬಹುಶಃ 1 ವರ್ಷ ಮೇಳದ ತಿರುಗಾಟದನ್ನು ಮಲ್ದೇರು. ಐದು ಪಕ್ಕ ಮ್ಯಾನೇಜ್ಮೆಂಟ್ ದಂಚಿ ಹೋಯೇರು. ಆರು ಧರ್ಮಸ್ಥಳ ಮೇಳದ ಪ್ರಬಂಧಕೇರು. ಧರ್ಮಸ್ಥಳ ಮೇಳ ಟೆಂಟ್ ಮೇಳ ಉಪ್ಪುನಾಗ ಐತ ನಿರ್ವಹಣೆ. ಐದು ಪಕ್ಕ ಕಾಲಮಿತಿ ಕಾನಗ ಬಯಲಾಟನೆ ಹೆಚ್ಚಾನಗ ಐತ ವ್ಯವಸ್ಥೆ ಐಟ್ ಸ್ಥಿತ್ಯಂತರಾಂಡ್. ಆ ಸಂದರ್ಭಡ್ ಸೇವಾರ್ಥಿಲೆಗೆ ತೊಂದರೆ ಆವಂದಿ ಲೆಕ್ಕ ಆ ವ್ಯವಸ್ಥೆ ಮಲ್ಪುನ ಐತ ಜವಾಬ್ದಾರಿ ಮ್ಯಾನೇಜರ್ ಆಯ್ನ ಅರೆಗೆ. ಮ್ಯಾನೇಜರ್ ಎಂದು ಪಂಡ ಕುಂಟರ್ದುನ ಕಲ್ಲಿಂದಾರು ಪಂಡೇರು. ಐದು 1 ಹೆಜ್ಜೆ ದುಂಪು ಅಪ್ಪೆ. ಗಿರೀಶ್ ಹೆಗ್ಡೆರಡ ಇರ್ನ ಮೇಲಡ್ ಏತ್ ಸಬ್ಬಲ್ ಉಂಡು ಕೆಂಡಾರು ಪನ್ಪೇರು ದಯಪಂಡ ಟೆಂಟ್ ಹಾಕೊಡ ಐಟ್ ಶಾಮಿಯಾನ ಪುರ ಕಟ್ಟೊಡುಂದಾಂಡ ಗುರಿದೆಪ್ಪರೆ ಅವು ಏತು ಉಂಡು ಬಂಡದು ಮ್ಯಾನೇಜರ್ ಆಯ್ನ ಅರೆ ಗೊತ್ತುಂಟು ಪಂಡ. ಆ ಇಡೀ ಮೇಳದ ಮ್ಯಾನೇಜರ್ ಪಂಡ ಐತ ಕಲಾವಿದರ್ನ ವ್ಯವಸ್ಥೆ ಇರ್ದು ಪತ್ತಿನ ಮಾತ ವ್ಯವಸ್ಥೆನೇ ಜವಾಬ್ದಾರಿಯುತವಾದ ನಿರ್ವಹಣೆ ಮಲ್ತೊಂದು ಪೂಜ್ಯ ಕಾವಂದ್ಯರ್ನ ಮಾರ್ಗದರ್ಶನ ಅಂಚನೆ ಹರ್ಷೇಂದ್ರ ಕುಮಾರ್ರೇನು ಆರು ಒಂಜಿ ಪಾಸ್ ಮಾರ್ಕಾರ್ ಕೊರಡುಂದಾಂಡಲ್ಲ ಅವು ಸುಲಭಡ್ದಿ ಕುಚಿ ಅಂಚಿನಲ್ಪ ಆರು ಮೇರೆಗೆ ಡಿಸ್ಟಿಂಕ್ಷನ್ ಕೊಡ್ತೇರಾರು ದಯಪಂಡ ನಮ್ಮ ಕುಡ್ಲಡ್ ಧರ್ಮಸ್ಥಳ ಮೇಳದ ಒಂಜಿ ಪೊಲಬು ಮನ್ಪುನ ಕಾರ್ಯಕ್ರಮಡ್ ಅರಿನ ಕಡಪುರ್ನ ಸಂದರ್ಭಡ್ ಆರರ್ನ ಬಗ್ಗೆ ಪಂತಿನ ಪಾತ್ರೆ ಕಿತ್ತಲ ನೆನಪುಂಡು. ಅಂಚಾದ ಒಂಜಿ ಸ್ವಾಮಿನಿಷ್ಠೆಯಾದ ಆ ಧರ್ಮಸ್ಥಳ ಕ್ಷೇತ್ರದ ಮಿತ್ತು ಒಂಜಿ ಗೌರವದಿ ಒಂದು ಆರು ಮ್ಯಾನೇಜರ್ ಆದ ಹುದ್ದೆನ ನಿರ್ವಹಣೆ ಮಲ್ಪುನ ಒಟ್ಟಿಗೆ ಎಡ್ಡೆ ಬರಹಗಾರೆ ಯಾರು ಎಡ್ಡೆ ಕವಿತಾ ಸಾಮರ್ಥ್ಯ ಉಪ್ಪುನಾರು 4 ಸಾಲದ ಅರ್ನ ಆ ಒಂಜಿ ನೆಟ್ಟರ್ನ ಅಂಕಿತ ಅರ್ನ ಅಮ್ಮನ ಪುದರ್ದ ಅಂಕಿತಡ್ ಒಂದು ಬರ್ಪುಂಡು. ಆ ಸಂಜೀವಿನಿ ಸುತ ಬಾರಿ ಪೊರ್ಲುದ ಅರ್ನ ಬರವಣಿಗೆ ಆರು ಶೀಘ್ರಡೆ ಒಂಜಿ ಎಡ್ಡೆ ಪ್ರಸಂಗಕರ್ತೆರಾವಡ ಅರ್ನ ಅಮ್ಮೇರ್ ಲೆಕ್ಕನೆ ಪನ್ಪಿನಂಚಿನ ಒಂಜಿ ಹಾರೈಕೆಲ ಮಲ್ತೊಂದುಲ್ಲ. ಗಿರೀಶ್ ಹೆಗ್ಡೆ ಅರಿಗೆ ಅಭಿನಂದನೆಲು. ಜಗದಾಭಿರಾಮ ಸ್ವಾಮಿ ಪಡುಬಿದ್ರಿ ಮೇರೆ ಯಕ್ಷಗಾನದ ಒಂಜಿ ಅದ್ಭುತ. ಹೆಚ್ಚಿನ ಕೆಲೆಗೆ ಅರ್ನ ಪೂರ್ಣ ಪ್ರಮಾಣದ ಪೊಲಬಿಜ್ಜಿ ಆರು ಧರ್ಮಸ್ಥಳ ಕೇಂದ್ರಡ್ ಗೋವಿಂದ ಭಟ್ರಡ ಯಕ್ಷಗಾನದ ಶಾಸ್ತ್ರೀಯ ನೃತ್ಯಾಭ್ಯಾಸ ಮಲ್ತದು ಮೇಳಡ್ ಕಲಾ ವ್ಯವಸಾಯ ಮಲ್ತೊಂದು ಇತ್ತಿನ ನಡುಟ್ಟು ಅರ್ನ ಪಡುಬಿದ್ರಿದ ಬಾಲಗಣಪತಿ ದೇವಸ್ಥಾನ ಆ ದೇವಸ್ಥಾನದ ಅರ್ಚಕೇರಾದ ಆ ದೇವಸ್ಥಾನದ ಪುನರ್ನಿರ್ಮಾಣ ಆದ ಆ ಕ್ಷೇತ್ರಡ್ ನಡಪುನಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮನ ಆ ಧಾರ್ಮಿಕ ಕಾರ್ಯಕ್ರಮ ನಡಪ ಒಂದು ಐತ ನಡುಟು ಮೇಳದ ತಿರುಗಾಟ ಮಲ್ತೊಂದುಲ್ಲೇರು. ಆರು ವಾನಮ್ಯದ ಕಲಾವಿದೆ ಎಂದು ಕೇಂಡ ದೇವಿ ಮಹಾತ್ಮೇಡು ಆರು ವಾ ವೇಷ ಮಲ್ತಿದ್ಜೇರಿಂದ ಕೇನೋಡು ಇರು ವಾ ವೇಷ ಮಲ್ದರಿಂದ ಕೇನ್ನ ಪಗತೆಗೆ ಇರು ವಾ ವೇಷ ಮಲ್ದಿಜರಿಂದ ಇತ್ತೆಲ್ಲ ಆ ಮಾತಾ ವೇಷನ್ಲಾರು ಮಲ್ಪೇರು. ದೇವಿಲ ಮಲ್ಪೇರು ಮಹಿಷಾಸುರೆಲ್ಲ ಮಲ್ಪೇರು. ಅವಳ ಮಾರ್ಕ್ 5 ಮಾರ್ಕದತ್ತು ಪೂರಾ ಡಿಸ್ಟಿಂಕ್ಷನ್ನೇ. ಅರ್ನ ಬಣ್ಣದ ವೇಷ ಪಾತ್ರೋಚಿತವಾಯಿನಂಚಿನ ಪಾತೆರ ಕತೆ ಬಣ್ಣಗಾರಿಕೆ ಅರ್ನ ನೃತ್ಯ ಒಂದು ಪೂರ ಒಂಜಿ ಮಾದರಿ. ಅವು ಟೆಂಟ್ ಮೇಳಗ್ಲಾವು ಬಯಲಾಟ ಮೇಳಗ್ಲಾವು ತುಳು ಪ್ರಸಂಗಗ್ಲಾವು ಕನ್ನಡ ಪ್ರಸಂಗಗ್ಲಾವು ಜಗದಾಭಿರಾಮ ಪಡುಬಿದ್ರಿ ಎಂದು ಪಂಡ ಒಂಜಿ ಪರಿಪೂರ್ಣ ದಶಾವತಾರಿ ಅರೆಗೆ ಪ್ರೀತಿಪೂರ್ವಕ ಅಭಿನಂದನೆಲು. ನಾ ಕಾರಂತ ಪೆರಾಜೆ ಒಂಜಿ ಕಾಲಡೆಂಕುಲು ಹವ್ಯಾಸಿ ಕಲಾವಿದರಾದ ಮಸ್ತ್ ಸಲ ಜೊತೆ ವೇಷ ಮಲ್ದಿನಕುಲು ಆರು ಪುತ್ತೂರದು ತಲಪಾಡಿ ಭಾಸ್ಕರ್ ರೈ ಕಿಲ್ಲೆಗ್ಲ ಗೊತ್ತುಂಡು. ಆ ಸಂದರ್ಭಡ್ ಜಲಂಧರ್ ರೈ ಎಂಕೆಲೊಂಜಿ ಕೂಟ ಕುಡ್ಲದ ಹವ್ಯಾಸಿ ವಲಯಡ್ ನಾ ಕಾರಂತ ಪೆರಾಜೆ ಆರ್ಲ ಎಂಕೆಲೊಂಜಿ ಭಾಗ ಆದ ರವಿ ಅಲೆವೂರಾಯ ವರ್ಕಾಡಿ ಬೊಕ್ಕ ನಾ ಕಾರಂತ ಪೆರಾಜೆ ಸ್ತ್ರೀ ವೇಷಧಾರಿಲಾದ ಮೆನ್ಕಿದಿನ ಆ ದಿನಕಲು ಅಡಿಕೆ ಪತ್ರಿಕೆ ಅಂದು ಪನ್ನಗ ನೆನಪಾಪಿನ ಬೊಕ್ಕೊಂಜಿ ಪುದರೆ
ನಾ ಕಾರಂತೆ ಪೆರಾಜೆ ಅರ್ನ ಬರವಣಿಗೆ ಕೃಷಿ ತೋಟಗಾರಿಕೆ ಈ ವಿಭಾಗಕ್ಕೆ ಸಂಬಂಧಪಟ್ಟದ ಇತ್ತಂಡಲ್ಲ ಐದು ಬೊಕ್ಕ ಯಕ್ಷಗಾನಕ್ಕೆ ಸಂಬಂಧಪಡಿನ ಅವು ಕಲೆ ಕಲಾವಿದೆ ಪ್ರಸಂಗ ವಿಮರ್ಶೆ ಇಂಚ ಬೇತೆ ಬೇತೆ ಸ್ವರೂಪಡು ಕಲಾವಿದರನ ಪರಿಚಯ ಅಂಚನೆ ಪತ್ರಿಕಾ ಮಾಧ್ಯಮಲೆಡು ಅರ್ನ ಬರಹದ ಮೂಲಕ ಯಕ್ಷಗಾನಗೆ ಮಲ್ಲ ಕೊಡುಗೆ ಕೊಡ್ತಿನಾರು ನಾ ಕಾರಂತ ಪೆರಾಜೆ ನಗರಿ ಮಹಾಬಲ್ ರೈಕುಲು ಕಟೀಲು ಮೇಳದ ಮಹಿಷಾಸುರನ ಪಾತ್ರ ಮಲ್ಪುನಂಚಿನ ಕಲಾವಿದೆ ಎಂದು ನಂಗೆ ಮಾತ ಗೊತ್ತುಂಟು ಅರಡ ಹೊರಕೆಂಡ ಈರು ರಜೆ ಏಪ ಪಾಡ್ನೊಂದು ಅವ್ರ ಪಂಡಿತ ರಜೆ ಅಂದ ಪಾಡ್ನ ಇತ್ತಂಡ ಎನ್ನ ಕುಟುಂಬದ ನಗರಿ ಗುತ್ತುದ ದೈವದ ಚಾಕಿರಿ ಮಲ್ಪುನ ಜವಾಬ್ದಾರಿ ಎಂಕೊಂಡು ಐಕ್ಯ ಸಂಬಂಧವಾದ ಎಂಕೆಲ್ನ ಊರ್ದ ನೇಮಪುರ ಆನಗೆ ನಾನು ರಜೆ ಪಾಡುವೆ ಅಂದ ವೃತ್ತಿ ಜೀವನಡು ಒಂಜಿ ನಿಷ್ಠಾವಂತ ವ್ಯವಸಾಯಿ ಪ್ರವೃತ್ತಿಡು ಒಂಜಿ ಕೃಷಿಕೆ ಬೊಕ್ಕ ಆ ಮನೆತನದ ದೈವಾರಾಧನೆದ ವ್ಯವಸ್ಥೆಡು ಇತ್ತಲ ಸಂಕ್ರಾಂತಿನ ಭಾರಿ ಶ್ರದ್ಧಾಭಕ್ತಿಡು ಕರಿತೊಂದುಪ್ಪುನಂಚಿನ ಒಂಜಿ ದೈವಾರಾಧಕೆ ಯಾರು ಬಣ್ಣದ ವೇಷದ ಹೆಣ್ಣು ಬಣ್ಣ ಉಪ್ಪು ನಮ್ಮ ಕಟೀಲು ಮೇಳದ ಬಣ್ಣದ ವೇಷಧಾರಿ ಎಂದು ಪಂಡ ನೂತ ಎನ್ಪ ಆಟಡು ನೂದು ಆಟ ದೇವಿ ಮಹಾತ್ಮೆ ಆಂಡ ಐಟ್ ನೂದು ಮಹಿಷಾಸುರನ ಪಾತ್ರ ಆಂಡ ಒರಿದಿನ ಎನ್ಪ ಆಟಡು ಬೇತೆ ಬೇತೆ ನಮ್ಮನದ ಬಣ್ಣದ ವೇಷಲುಂಡು ಕಟೀಲು ಮೇಳದ ಒಬ್ಬನು ಪೌರಾಣಿಕ ಪ್ರಸಂಗಲೇ ಆ ಪ್ರಧಾನ ಬಣ್ಣದ ವೇಷದ ನಿರ್ವಹಣೆಯನ್ನು ಯಶಸ್ವಿಯಾದ ಮಲ್ತೊಂದು ಪುನಾರ್ ನಗ್ರಿ ಮಹಾಬಲ್ ರೈಕುಲು ಮಹಾಬಲೇಶ್ವರ ಭಟ್ ಭಾಗಮಂಡಲ ಮಹಾಬಲೇಶ್ವರ ಭಟ್ರೇನು ಎಂಕುಲು ಹವ್ಯಾಸಿಲು ಆರೇನ ಹವ್ಯಾಸಿ ಹಾಸ್ಯಗಾರಂದೇ ಬನ್ಪಿನಿ ಮೇಳದ ಕಲಾವಿದೇರು ಆರು ಮೇಳದ ಕಲಾವಿದೆ ಎಂದು ದೀರ್ಘಕಾಲ ಬೇತ ಮೇಳಡು ಅರೆಗೆ ತಿರುಗಾಟ ಮಲ್ತಿನ ಅನುಭವ ಇತ್ತಂಡಲ್ಲ ಹವ್ಯಾಸಿ ವಲಯಗೆ ಮಾತೆರೆಗ್ಲ ಬೋಡಾಪಿನಂಚಿನ ಒಂಜಿ ಕಲಾವಿದೆ ವಾ ಕಲಾವಿದರನೊಟ್ಟಿಗೆಲ್ಲ ಹೊಂದಾಣಿಕೆ ಚೌಕಿಡ್ಲ ತೆಲ್ತೊಂದೇ ಪೂನು ಅರೆಗೆ ವಾ ಪಾತ್ರ ಕೊರಂಡಲ್ಲ ಅವು ಮಲ್ಲ ಎಲ್ಲಿಯ ಬಂಡದಿಜ್ಜಿ ಉದಾಸೀನ ಇಜ್ಜಂದೆ ಒಂಜಿ ಸಂಘಟಕರಿಗೆ ಬೋಡಾಪಿನಂಚಿನ ಒಂಜಿ ಕಲಾವಿದೆಯಾದ ಚೌಕಿಡ್ಲ ಹೆಚ್ಚ ಸದ್ದು ಗದ್ದಲ ಇಜ್ಜಂದೆ ರಂಗಸ್ಥಳಡ್ಲ ಹೆಚ್ಚ ಸರ್ಕಸ್ ಅತ್ತಂಡ ಬೇತೆ ವಹಿವಾಟು ಓಲ ಇಜ್ಜರ್ನ ಅವತಾರ ಇಜ್ಜಂದೆ ಒಂಜಿ ಹಾಸ್ಯಗಾರೆ ಒಂಜಿ ಪ್ರಸಂಗಗೆ ಏತು ಬೋಡ ಆತ ಪೊರ್ಲುದ ಹಾಸ್ಯಗಾರೆ ಆದ ಆ ಪುದರ್ನ ಉರಿಪಾ ಒಂದು ಬೈದಿನಾರು ಮಹಾಬಲೇಶ್ವರ ಭಟ್ ಭಾಗಮಂಡಲ ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲ ಈತ ಜನಲ ಯಕ್ಷಗಾನ ವೇಷಧಾರಿಲು ಅರ್ಥಧಾರಿಲು ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲ ನಂಗೆ ದುಂಬು ನಮ್ಮ ಬುಧವಾರನ ಕಾತೊಂದಿತ್ತ ಬುಧವಾರ ಮಂಗಳೂರು ಆಕಾಶವಾಣಿಡು ಬರ್ಪಿನ ಯಕ್ಷಗಾನನಿಕೇನ್ಯರೆ ಆಕಾಶವಾಣಿಡು ಯಕ್ಷಗಾನ ಕಾರ್ಯಕ್ರಮ ಅವನ ಕೇಂದ್ರ ಬುಲೆತಿನ ಬಲತಿನ ನಮ್ಮ ಈ ತುಳುನಾಡಿದ ಕೆಳಗೆ ಆಕಾಶವಾಣಿದ ಯಕ್ಷಗಾನ ಕಾರ್ಯಕ್ರಮದ 300 ಹೆಚ್ಚಿನ ತಂಡಲೆಗೆ ಅವಕಾಶ ಕೊಡ್ತಿನಂಚಿನ ವ್ಯವಸ್ಥೆಡು ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲ ನಂಗೆ ಪ್ರಧಾನರಾದ ತೋಜುವೇರು ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲ ಅರ್ನ ಸಾಹಿತ್ಯ ಅರ್ನ ತುಳು ಬೊಕ್ಕ ಕನ್ನಡ ರಡ್ಡು ಭಾಷೆಡು ಅರಗಿತ್ತಿನ ಪ್ರೌಢಿಮೆ ಕತೆ ಕವಿತೆ ಈ ರಡ್ಡು ವಿಭಾಗದ ಅರ್ನ ಸಾಮರ್ಥ್ಯ ಉಂದೇನೆ ಒಡಿಯೂರು ಸ್ವಾಮಿಯಲು ಬಾರಿ ಪೊರ್ಲುಡು ತೆರಿಯೊಂದೆ ಅರೆಗೆ ಒಡಿಯೂರುಡು ನಡಪುನಂಚಿನ ಆ ತುಳು ಜಾತ್ರೆದ ಸಂದರ್ಭಡ್ ಗುರುಕಾರ್ಮೆ ಅರ್ನನೆ ಅವಳು ಏತು ತುಳು ಸಮ್ಮೇಳನಲಾಂಡು ಅವಳು ನಡತಿನಂಚಿನ ವಾವಾ ಚಟುವಟಿಕೆಲುಂಡು ಆ ಪೂರ ಚಟುವಟಿಕೆಲದ ಹಿನ್ನೆಲೆಡು ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲ ಅರ್ನ ಸಾಧನೆ ನಂಗೆ ನೆನಪಾಪುಂಡು ಇಂಚ ಯಕ್ಷಗಾನ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಅಮೂಲ್ಯ ಪದಿಮೂಜಿ ಪ್ರತಿಭೆಲೇನು ಯಕ್ಷಕಲಾ ಪೊಳಲಿ ನೆತ್ತ 30ನೇ ಉತ್ಸವ ಯಕ್ಷೋತ್ಸವ 2025 ಪ್ರೀತಿ ಗೌರವ ಅಭಿಮಾನಪೂರ್ವಕವಾದ ಅಭಿನಂದನೆ ಮಲ್ತೊಂದುಲ್ಲ ಅಂಜನೆ ಪೂಜ್ಯ ಗುರುಕುಲು ಶಾಲ್ಪಾಡದು ಆಶೀರ್ವಾದ ಮಲ್ತೊಂದುಲ್ಲೇರಿ ನಮ್ಮ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಮಾಧವ ಭಟ್ರು ಮಾತೆರೆಗಳ ಮೈಸೂರು ಪೇಟದ ಇದು ಆಶೀರ್ವಾದ ಮಲ್ತೊಂದುಲ್ಲೇರಿ ಅರ್ನ ಬೆಳಿಗ್ಗೆ ಡಾಕ್ಟರ್ ಮಂಜೇಶ್ ಶೆಟ್ಟಿ ಫಲಪುಷ್ಪವನ್ನು ಕೊರೆದು ಅಕಲಿಗೆ ಗೌರವ ಮಲ್ತೊಂದುಲ್ಲೇರಿ
ಐತ ಬೆರಿಕೆ ನಮ್ಮ ನಾರಾಯಣ ಭಟ್ರು ಮಾನಾದಿಗೆದ ಓಲಿನ ಕೊರತು ಅಕ್ಕಲಿಗೆ ಆಶೀರ್ವಾದ ಮಾಡ್ತೊಂದುಲ್ಲೇರು. ಐತ ಬೆರಿಕೆ ಭುವನೇಶ್ವರಿ ಆರನ ಸಂಸ್ಥೆ ಕೊರಪಿನಂಚಿನ ಮಲ್ಲ ಆ ಪುರಾಲ್ ದಪ್ಪಿನ ದೀಪವನ್ನು ಕೊರೆದು ಅಕ್ಕಲಿಗೆ ಆಶೀರ್ವಾದ ಮಾಡ್ತೊಂದುಲ್ಲೇರು. ಐತ ಬೆರಿಕೆ ಭುಜಬಲಿ ಧರ್ಮಸ್ಥಳ ಭುಜಬಲಿಕರು ದಯచేసి ಬರೋಡು ಆರು ಪೂಗುಚ್ಚನ್ನು ಕೊರೆದು ಆರೂರಿ ಯಕ್ಷಗಾನ ಸಂಘಟಕ್ಕೆ ಆದಿ ಅಕ್ಕಲಿಗೆ ಮಾತೆರೆಗಳೊಂದು ಆಶೀರ್ವಾದ ಮಾಡ್ಬಿಡು ದೂರದ ಧರ್ಮಸ್ಥಳ ಹಿಡಿದು ಈ ಪುರಾತನ ಸಂಸ್ಥೆದ ಮಿತಿ ಪ್ರೀತಿ ನೀತಿ ಬೈದಿರು ಭುಜಬಲಿ ಧರ್ಮಸ್ಥಳ ಆರೆಗೆ ಅವರ ಜೋರನ ಕೈ ತಟ್ಟಿ ಬರೋಡು ನಂಗೆ ಅವು ತೂಣಾಗ ಮದತ್ತು ಹೋಗ್ಬಿಡೋರ ಅಕ್ಕಲಿ ನಾ ಪೊರ್ಲು ತೂಣಾಗ ಅವರ ಮದತ್ತು ಹೋಗಿನ ಸಹಜ ಈತು ಬರಲದೊಂಜಿ ಅವಕಾಶ ನಂಗೆ ನನ್ನ ತುಯ್ಯರ್ ತಿಕ್ಕಂದು ಭುಜಬಲಿಕಲು ಫಲಪುಷ್ಪ ಕುರಿತು ಗೌರವ ಮಾಡ್ತೊಂದುಲ್ಲೇರಿ. ಧರ್ಮಸ್ಥಳದ ಪ್ರತಿನಿಧಿಯಾದ ನಮ್ಮ ಈ ಪುರಾತನ ಕ್ಷೇತ್ರಕ್ಕೂ ಬೈದೇರಿ ಉಗ್ರಾಣ ವಿಭಾಗದ ಮುಖ್ಯಸ್ಥರಾದಿತ್ತಿನಾರೆ ಕ್ಯಾಸೆಟ್ದ ಕಾಲೋಡು ಅವೇತೋ ಕಲಾವಿದರಿಗೆ ಬಡ ಉಗ್ದ ನುಪ್ಪು ಕೊಡ್ತಿನಾರು ಭುಜಬಲಿ ಧರ್ಮಸ್ಥಳ. ಮಾತೆರೆಗಳ ಪುಷ್ಪಗುಚ್ಛ ನಮ್ಮ ಕ್ಷೇತ್ರದ ಆಡಳಿತ ಮುಕ್ತೇಸರು ಕೊರೆದು ಅಕ್ಕಲಿಗೆ ಆಶೀರ್ವಾದ ಮಾಡ್ತೀರಿ. ಡಾಕ್ಟರ್ ಮಂಜಯ್ಯ ಶೆಟ್ಟಿ ಅಮ್ಮಂಜ ಗುತ್ತು ಕ್ಷೇತ್ರದ ಆಡಳಿತ ಮುಕ್ತೇಸರು. ಪುಷ್ಪಗುಚ್ಛ ಡಾಕ್ಟರ್ ಮಂಜಯ್ಯ ಶೆಟ್ಟಿ ಮಾತೆರೆಗಳ ಕೊರಡು ಅಂಚನೈತ ಪಿರೋಡು ನಮ್ಮ ಭುವನೇಶ್ವರಿ ದೀಪನು ಕುರಿತು ಗೌರವ ಮಾಡ್ಕೊಡು. ನಮ್ಮ ನನ್ನೊಂಜಿ ಗೆಸ್ಟ್ ಶ್ರೀಯುತ ಸತೀಶ್ ಪೂಜಾರಿ ಬೆಳಪು ಆರೆ ಅಕ್ಕಲಿಗೆ ಮಾತೆರೆಗಳ ಮಾನಾದಿಗೆದ ಓಲಿನ ಕುರಿತು ಗೌರವ ಮಾಡ್ಕೊಡು. ಅಂಚನೆ ರಾಜೇಂದ್ರ ಕಕ್ಕೆ ಪದವು ನಮ್ಮ ಗಿರೀಶ್ ರೈ ಕಕ್ಕೆ ಪದವನ ಆತ್ಮೀಯೆ ಬ್ಯಾಂಗ್ಳೂರಿದ್ದು ಬೈದೇರು ಆರ್ಲ ಒಟ್ಟು ಜೊತೆ ಅವಡು ಯಾಕಡೆ ಭೀಮಕನ ಪಾತ್ರ ಮಾಡ್ತಿದ್ದೆ ನಮ್ಮ ಪ್ರದೀಪ್ ಆಳ್ವೇರು ಬಂಡೇರು ಅವರಿಗೆ ಮಾತ ಕಲಾವಿದರನ್ನ ಗುರ್ತುಂಡು ಅವು ಭೀಮಕ್ಕೆ ವಾ ಕಲಾವಿದೆ ವಾ ಮೇಳದ ಕಲಾವಿದೆ ಮಾಡ್ತೀನಿ ಅವು ಮೇಳದ ಕಲಾವಿದೆ ಅಥವಾ ದುಬೈದ ಕಲಾವಿದೆ ಮಾಡ್ತೀನಿ ಬಂಡೆ ಪ್ರಭಾಕರ್ ಸುವರ್ಣ ದುಬೈ ಹಿಡ್ದು ಐಕಿಂದೆ ಬರ್ತದೆ ಇಲ್ಲಿ ಪಾತ್ರ ಮಾಡ್ತದೆ ಎಂಕೆಲ್ಲ ಸಂಸ್ಥೆಗೆ ಬೆರಿತಾಂಗ ಬರ್ಪಿನಾರು ಪ್ರಭಾಕರ್ ಸುವರ್ಣರೆಲ್ಲ ಈ ಸಂದರ್ಭಗಳು ಅವನ ಉಪಸ್ಥಿತಿನ ಗೌರವಿಸೋದಿಲ್ಲ. ಅಂಚನೆ ನಮ್ಮ ವೆಂಕಟೇಶ್ ನಾವಡಿಯರು ಮಾತೆರೆಗಳ ಗೌರವಧನ ನಮ್ಮ ಯಕ್ಷಕಲಾ ಪಲಳಿದ ಪರವಾದ ಮಾತೆರೆಗಳ ಪ್ರಭಾಕರ್ ಸುವರ್ಣರು ಬಲೆ ಆರೆ ಅಕ್ಕಲಿಗೆ ಮಾತೆರೆಗಳ ಗೌರವಧನ ಕೊರೆದು ರಾಜೇಂದ್ರ ಕಕ್ಕೆ ಪದವು ಬೊಕ್ಕ ಪ್ರಭಾಕರ್ ಸುವರ್ಣರು ಒಟ್ಟಿಗೆ ಅದು 2 ಜನಕ್ಕೂ ಸ್ಮರಣ ನೆನಪಿದ ಪ್ರಭಾಕರ್ ಸುವರ್ಣರು ಸನ್ಮಾನ ಪತ್ರ ಕೊರಲೆ ಮಾತೆರೆಗಳ ಪ್ರಭಾಕರ್ ಸುವರ್ಣರು. ಸತೀಶ್ ಪೂಜಾರರು ಬಿಲ್ಲವಾಸ್ ದುಬೈದ ನಿಕಟಪೂರ್ವ ಅಧ್ಯಕ್ಷರು ಸತೀಶ್ ಪೂಜಾರರು ನಮ್ಮ ಕಾರ್ಯಕ್ರಮಕ್ಕೆ ದುಬೈ ಹಿಡಿದು ಬೈದೇರು ಅವರ ಜೋರಾಯಿನ ಕೈ ತಾಟಿ ಕೊರೋಡು ಅಗಳು 2 ಜನರ ದುಬೈಡು ಪುಣಗಳು ಖಾಲಿ ನಮ್ಮ ಪೊಲಲಿ ಯಕ್ಷಗಾನದ ಕಾರ್ಯಕ್ರಮ ಬಿದ್ದು ನಮ್ಮ ಕೇಳಿಕೆ ಬೈದೇರು ಮಾತೆರೆಗಳ ನೆನಪಿದ ತಿರ್ತಿದೀವಿ ಒಂದು ಬನ್ನಿ. ಮಾತೆರೆಗಳ ನಮ್ಮ ಬಿಲ್ಲವಾಸ್ ದುಬೈದ ಅಕಲು ನಮ್ಮ ಅವೇತೋ ಕಲಾವಿದರನ್ನು ದುಬೈಗೆ ಎತ್ತಿದೆ ಅಲ್ಪ ಕಾರ್ಯಕ್ರಮ ಕೊರ್ಪಣಕಲು ಸುವರ್ಣ ಪ್ರತಿಷ್ಠಾನ ಕರ್ನೀರಿದ ಮೂಲಕ ಆರು ಪ್ರತಿ ವರ್ಷ ಜನವರಿ ಕರ್ನೀರಡು ಮಲ್ಲ ಕಾರ್ಯಕ್ರಮ ಮಾಡ್ತದೆ ಅವೇ 15 ಕಲಾವಿದರನ್ನು ಗೌರವ ಮಾಡ್ತದೆ ಅಕಲಿಗೆ ನೆನಪದ ಕಾಣಿಕೆ ಕೊರದು ನಿವೃತ್ತ ಕಲಾವಿದರನ್ನು ಗೌರವಿಸೊಂದು ಅಂಚನೆ ವಿದ್ಯಾರ್ಥಿ ವೇತನ ಅಂಚನೆ ಮದ್ಮೆಂದಿನ ಅಕಲಿಗೆ ಅಕಲ್ನ ಮದ್ಮೆದ ಸಂದರ್ಭಗಳು ಗೌರವದಾನ ಇಂಚಿನ ಮಾತ ಮಲ್ಲ ಬೇರೆ ಸುವರ್ಣ ಪ್ರತಿಷ್ಠಾನ ಮಲ್ತೊಂದುಂಡು ಅಂಚನೆ ಸತೀಶ್ ಪೂಜಾರಿ ಬೆಳಪು ಅಂಚನೆ ಗೌರವಧನನು ನಮ್ಮ ಗಿರೀಶ್ ರೈಕಲ್ನ ದೋಸ್ತಿ ರಾಜೇಂದ್ರ ಕಕ್ಕೆ ಪದವು ಅಂಚನೆ ವೆಂಕಟೇಶ್ ನಾವಡಿಲ್ಲ ಅಲ್ಪ ಆರ್ನೊಟ್ಟಿಗೆ ಇತ್ತೊಂದು 5 ಕೊರಡು ನಮ್ಮ ರಾಜೇಂದ್ರ ಕಕ್ಕೆ ಪದವು ಆರ್ಲ ಬ್ಯಾಂಗ್ಳೂರು ಮಲ್ಲ ಉದ್ಯಮಿ ಆರ್ಲ ಒಂದು ಯಕ್ಷಗಾನ ಕಲಾವಿದೆ ಗಿರೀಶನೊಟ್ಟಿಗೆ ಯಕ್ಷಗಾನ ವೇಷ ಮಾಡ್ತೊಂತಿನಾರೆ
ಇತ್ತೆ ನಕ್ಷತ್ರ ಬಿಲ್ಡರ್ಸ್ ಪಂಪಿನ ಮಲ್ಲ ಸಂಸ್ಥೆ ಆರ್ನ ಬ್ಯಾಂಗ್ಳೂರುಡುಂಡು ಒಂಜಿ ವಿಷಯದಾದ ಪನ್ನುಡು ಮಂಡ 80 ಕೋಟಿ ರೂಪಾಯಿ ಅಲ್ಪಾರ್ದು ಬ್ಯಾಂಗ್ಳೂರುಡ್ದು ಕಂತದು ಐಕೆ 600 ಕೊಡುಗೆಲ್ ಪಾರ್ದು ಕನ್ನಡ ಮೀಡಿಯಂ ಶಾಲೆನು ಐನು ತರ್ಜುಮೆ ಮಲ್ತದು ಇನ್ನು 600 ಊರ್ಡು ಮಲ್ಲ ಸಂಖ್ಯೆಡು ಜೋಕುಲು ಕಲ್ಪನೆ ಕಂತಿನ ಮಲ್ತಿನ ಮಲ್ಲ ಕೊಡುಗೆ ರಾಜೇಂದ್ರ ಕಕ್ಕೆಪದವು ಆರು ಮಲ್ತೊಂದುಲ್ಲೇರು ಅವು ಆರ್ನ ಮಲ್ಲ ಕೊಡುಗೆ ಮಲ್ಲ ಯಕ್ಷಗಾನ ಕಲಾಪೋಷಕಲ ಅಂದು ನಮ್ಮ ಯಕ್ಷಕಲಾ ಮಿತ್ತು ಭಾರಿ ಪ್ರೀತಿ ಐಕೋಸ್ಕರ ಬೈದೇರು ಭಾರಿ ಪೊರ್ಲುದ ಪುರಲ್ ದಪ್ಪೆನ ಪ್ರಸಾದ ಪುರಲ್ ದಪ್ಪೆನ ಆ ದೀಪ ಆ ಸನ್ಮಾನ ಪತ್ರ ಅಕಲ್ನ ಇಲ್ಲಡಿ 40 ವರ್ಷ ಪೊರ್ಲು ರೀತಿ ಉಪ್ಪಡು ಅಕಲ್ನ ಬಾಳು ಬಂಗಾರ ಆವಡು ಬದುಕು ಸಿಂಗಾರ ಆವಡು ಯಕ್ಷಗಾನ ಕಲಾಕ್ಷೇತ್ರಡು 40 ಸೇವೆ ಮಲ್ಪಲೇಕ ಆ ಪುರಲ್ ದಪ್ಪೆ ಅಕಲಿಗೆ ಅನುಗ್ರಹ ಮಲ್ಪಡಿಂದು ಮಾತೇನಲ್ಲ ಪರವಾದಲ ಅಭಿನಂದನೆಗಳು ಅಭಿವಂದನೆಗಳು 13 ಜನల ಪಾತ್ಯರೆಂಡು ಆಂಡ ಇನಿಜ್ಜಿ ಇನಿ ಮಾ 13 ಜಂತಲ ಪರವಾದ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮೇರು 5 ನಿಮಿಷಡು ಪಾತ್ಯರ್ದು ಮಾತೇನ ಪರವಾದಲ ಅಭಿನಂದನೆ ಮಲ್ಪೇರು. ಪೊಳಲಿ ರಾಜರಾಜೇಶ್ವರಿಯ ಸನ್ನಿಧಿ ಪೊಳಲಿ ಶೀನಪ್ಪ ಹೆಗಡೆಯವರು ತುಳುವಾಲ ಬಲಿಯೇಂದ್ರ ಆ ಪುಸ್ತಕದಲ್ಲಿ ಆರಂಭದಲ್ಲಿ ಬರೆದಿದ್ದಾರೆ. ಪುರಲ್ದಲ್ಪೆ ಪರಮೇಶ್ವರಿ ಉಳ್ಳಾಲ್ದಿಗೆ ಅಡ್ಡಬೂರ್ದು ಅಂತ. ಹಾಗಾಗಿ ಮೊದಲಿಗೆ ಆ ತಾಯಿಗೆ ವಂದಿಸಿ ಆಮೇಲೆ ಸಭಾಸದರಾಗಿರತಕ್ಕಂಥ ಮೇಲೆ ಕುಳಿತ ಮತ್ತು ಕೆಳಗೆ ಕುಳಿತ ನಿಮಗೆಲ್ಲರಿಗೂ ಕೂಡ ವಂದಿಸಿ ಎಲ್ಲ ಕಲಾವಿದರ ಬಗ್ಗೆ ಮಾತಾಡೋದಂದರೆ ಭಾಳ ಕಷ್ಟ. ಪ್ರತಿಯೊಬ್ಬರು ಕೂಡ ಅವರವರ ಕ್ಷೇತ್ರದಲ್ಲಿ ಭಾಳ ದೊಡ್ಡ ಸಾಧನೆ ಮಾಡಿದವರು. ಅಭಿನಂದನೆಯ ಸ್ವಸ್ತಿವಾಕ್ಯ ಆಯಿತು, ಆಮೇಲೆ ಸನ್ಮಾನ ಆಯಿತು. ಈಗ ಸನ್ಮಾನಿತರು ತಮ್ಮ ಅಭಿಪ್ರಾಯಗಳನ್ನು ಹೇಳುವಲ್ಲಿ ಪ್ರತಿಯೊಬ್ಬರು ಹೇಳಬೇಕಾದ ಅಗತ್ಯ ಇತ್ತು. ಆದರೆ ಎಲ್ಲರ ಧ್ವನಿಯಾಗಿ ಮಾತಾಡುವಂಥ ಒಂದು ದೊಡ್ಡ ಹೊಣೆ ನನ್ನ ಪಾಲಿಗೆ. ಡಿ ವಿ ಜಿಯವರೊಂದು ಮಾತು ಹೇಳ್ತಾರೆ, ಅನ್ನದಾತುರಕ್ಕಿಂತ ಚಿನ್ನದಾತುರ ಲೇಸು, ಚಿನ್ನದಾತುರಕ್ಕಿಂತ ಹೆಣ್ಣು ಗಂಡಿನೊಲವು, ಮನ್ನನೆಯ ಮಣೆಯುವುದು ಎಲ್ಲಕ್ಕಿಂತಲೂ ಮೇಲು, ತಿನ್ನುವುದು ಆತ್ಮವನೇ ಮಂಕುತಿಮ್ಮ. ಇಲ್ಲಿ ಮೇಲು ಅಂದರೆ ಕೀಳು ಅಂತ ಅರ್ಥ. ಅನ್ನಕ್ಕಾಗಿ ಚಿನ್ನಕ್ಕಾಗಿ ಹೆಣ್ಣಿನ ಪ್ರೀತಿಗಾಗಿ ಹಾತೊರೆಯುವುದು ಮನುಷ್ಯರನ್ನು ಹಾಳು ಮಾಡುವಂಥದ್ದು. ಎಲ್ಲಕ್ಕಿಂತಲ ಕೀಳು ಯಾವುದು ಅಂತ ಕೇಳಿದರೆ ಮನ್ನಣೆಯ ಮಣೆ, ನನಗೆ ಬೇಕು ಅಂತ ಬಯಸುವುದು. ನನ್ನನ್ನು ಜನ ಗುರುತಿಸಬೇಕು, ನನಗೆ ಸನ್ಮಾನ ಆಗಬೇಕು ಎನ್ನುವಂಥ ಭಾವನೆ, ನನಗೆ ಹೆಸರು ಬರಬೇಕು ಎನ್ನುವಂಥದ್ದು ತಿನ್ನುವುದು ಆತ್ಮವನ್ನು ಮಂಕುತಿಮ್ಮ ಅಂತ. ನಮ್ಮ ಆತ್ಮವನ್ನೇ ತಿನ್ನುತ್ತದೆ ಅಂತ. ಯಾಕಂದರೆ ನಾವು ನೋಡ್ತೇವೆ, ಪ್ರಶಸ್ತಿಗೋಸ್ಕರವಾಗಿ ಅರ್ಜಿ ಹಾಕಿ ಅದರ ಹಿಂದೆ ಹೋಗಿ ದೊಡ್ಡ ದೊಡ್ಡ ಪ್ರಶಸ್ತಿಗಳಲ್ಲಿ ಸಿಗುವುದು ಹಾಗೆ. ಆ ಮೂಲಕ ಸಿಕ್ಕಿದ ಪ್ರಶಸ್ತಿಗೂ ಹೀಗೆ ಸಿಕ್ಕಿದ ಪ್ರಶಸ್ತಿಗೂ ವ್ಯತ್ಯಾಸ ಉಂಟು. ಬಯಸಿ ಬರಬಾರ್ದು, ಅದು ಬಯಸದೇ ಬರಬೇಕು. ಬಹುಶಃ ಪೊಳಲಿ ಯಕ್ಷಕಲಾದವರು ಈ 30 ವರ್ಷಗಳಲ್ಲಿ ಅದೆಷ್ಟೋ ಸಹಸ್ರ ಸಂಖ್ಯೆಯ ಕಲಾವಿದರನ್ನು ಗೌರವಿಸಿದ್ದಾರೆ ಮತ್ತು ನಿಜವಾದವರ ಸೇವೆಯನ್ನು ಗುರುತಿಸಿದ್ದಾರೆ. ಈಗ ಪ್ರಾಮಾಣಿಕವಾಗಿ ಇಷ್ಟು ಮಂದಿ ಇಲ್ಲಿ ಇದ್ದಾರೆ ಸಾಧಕರು, ಇವರೆಲ್ಲರೂ ಕೂಡ ಅವರವರ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದ್ದಾರೆ, ಎಲ್ಲ ಮಾಡಿದ್ದಾರೆ. ಯಾಕೆ ಮಾಡಿದ್ದಾರೆ ಅಂತ ಹೇಳಿ ಎದೆ ಮುಟ್ಟಿ ಹೇಳಿದರೆ, ನಮ್ಮ ಪ್ರತಿಷ್ಠೆಗೋಸ್ಕರ ಮಾಡಿದ್ದೇವೆ, ನಾವು ನಮಗೆ ಹೆಸರು ಬರಬೇಕಂತ ನಾವು ಮಾಡಿದ್ದೇವೆ. ಆದರೆ ಆಮೇಲೆ ಸಮಾಜಕ್ಕೆ ಅದರ ಪ್ರಯೋಜನ ಆಗಿದೆ ಬಿಡಿ. ಆದರೆ ಇಲ್ಲಿ ಸನ್ಮಾನ ಮಾಡಿದವರಿದ್ದಾರಲ್ಲ, ಅವರಿಗೆ ಯಾವ ಪ್ರಯೋಜನವೂ ಇಲ್ಲ. ನಮಗೆ ಏನಾದರೂ ಕಾರ್ಯಕ್ರಮ ಮಾಡಿದರೆ ಅದಕ್ಕೆ ಅವರು ಕವರ್ ಕೊಡ್ತಾರೆ, ಅವರು ಬೇಕಾದಂಥ ವ್ಯವಸ್ಥೆ ಮಾಡ್ತಾರೆ. ಬಿಟ್ಟರೆ ಅವರಿಗೆ ಏನಿದೆ? ಈಗ ನಮ್ಮ ವೆಂಕಟೇಶನ ಹುಡುಗರಾಗಲಿ, ನಮ್ಮ ಅಮ್ಮುಂಜೆ ಜನಾರ್ದನರಾಗಲಿ, ಈ ದೇವಸ್ಥಾನದ ಅರ್ಚಕ ವರ್ಗದವರಾಗಲಿ, ಆಡಳಿತ ವರ್ಗದವರಾಗಲಿ, ಅವರು ರಂಗಸ್ಥಳದಲ್ಲಿ ವೇಷ ಮಾಡುವವರಲ್ಲ, ಯಾರಾದರೂ ಕರೆದ್ರೆ ಕಲಾವಿದರಾಗಿ ಹೋಗುವವರು ಅಲ್ಲ. ಹಾಗಾಗಿ ಇನ್ನೊಬ್ಬರನ್ನು ಸನ್ಮಾನಿಸಿ ಅವರಿಗೆ ಆಗಬೇಕಾದದ್ದು ಏನೂ ಇಲ್ಲ. ಆದರೆ ನಿಜವಾದಂಥ ಒಂದು ಕಲಾವಿದರ ಮೇಲಿನ ಪ್ರೀತಿ ಮತ್ತು ಆ ಕಲೆಯ ಮೇಲಿನ ಅಭಿಮಾನದಿಂದ ಅವರು ಇದನ್ನು ಮಾಡಿದ್ದಾನೆ ಅನ್ನೋದು ಬಹಳ ಮುಖ್ಯ. ಆ ಕಾರಣದಿಂದ ಬಹುಶಃ ಎಷ್ಟೇ ದೊಡ್ಡ ಕಲಾವಿದರಾಗಿದ್ದರೂ ಕೂಡ ಸಮಾಜಕ್ಕೋಸ್ಕರ ಒಂದು ಅಂಶವನ್ನಾದರೂ ನಾವು ಕೊಟ್ಟಿದ್ದೇವೆ ಎನ್ನುವಂಥ ಧನ್ಯತಾ ಭಾವ, ಸಾರ್ಥಕ ಭಾವ ನಮ್ಮಲ್ಲಿ ಬರಬೇಕು. ಆ ದೃಷ್ಟಿಯ ಒಂದು ಸೇವೆಯನ್ನು ಮಾಡಿದ್ದರಿಂದ ಇವತ್ತು ಇಷ್ಟೊಂದು ದೊಡ್ಡ ಸಭೆ ಎದುರಿನಲ್ಲಿ ದೇವಿಯ ಸನ್ನಿಧಿಯಲ್ಲಿ ಈ ಒಂದು ಗೌರವವನ್ನು ಸ್ವೀಕರಿಸುವುದಕ್ಕೆ ನಮಗೆ ಆತ್ಮಸಂತೋಷ ಉಂಟಾಗ್ತದೆ. ಯಕ್ಷಗಾನದ ಬಗ್ಗೆ
ಯಾವುದೇ ಒಂದು ಗಂಧಗಾಳಿ ಗೊತ್ತಿಲ್ಲದಂಥ ವ್ಯಕ್ತಿಗೆ ಇದನ್ನೆಲ್ಲ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ವೇಷಧಾರಿ ಅಲ್ಲದಿದ್ದರೂ ಕೂಡ ಒಂದು ಸಂಘಟನೆಯನ್ನು ಹೇಗೆ ಮಾಡಬೇಕು, ಯಾವ ಪ್ರಸಂಗ ಜನರನ್ನು ರಂಜಿಸ್ತದೆ, ಯಾವ ಕಲಾವಿದರಿಗೆ ಯಾವ ಪಾತ್ರವನ್ನು ಕೊಟ್ಟರೆ ಒಳ್ಳೆಯದು, ಇದೆಲ್ಲವನ್ನು ತಿಳ್ಕೊಂಡು ಮಾಡಿದರೆ ಮಾತ್ರ ಇಂಥ ಒಳ್ಳೆಯ ಕಾರ್ಯಕ್ರಮವನ್ನು ಕೊಡೋದಕ್ಕೆ ಸಾಧ್ಯ. ಯಕ್ಷಕಲಾ ಸಂಸ್ಥೆ ಕಳೆದ 30 ವರ್ಷಗಳಿಂದ ಕೂಡ ಅದನ್ನು ಮಾಡಿಕೊಂಡು ಬಂದಿದೆ. ಹಾಗಾಗಿ ಪ್ರತಿ ವರ್ಷ ಕೂಡ ಬಹಳ ಕಾತರದಿಂದ ನೀವೆಲ್ಲ ಕಾಯ್ತಾ ಈ ಕಾರ್ಯಕ್ರಮವನ್ನು ನೋಡೋದಕ್ಕೆ ಬಂದಿದ್ದೀರಿ. ಬೆಳಗಿನಿಂದಲೂ ನಾನು ನೋಡ್ತಾ ಇದ್ದೇನೆ, ಭಾಳ ಒಳ್ಳೆಯ ರೀತಿಯಲ್ಲಿ ಶಿಸ್ತುಬದ್ಧವಾಗಿ ಕಾರ್ಯಕ್ರಮ ನಡೆದಿದೆ. ಮತ್ತು ಕಲಾವಿದರ ಬಗ್ಗೆ ಎಲ್ಲ ಮಾಹಿತಿಯನ್ನು ಸಂಗ್ರಹಿಸಿ ಯಾರನ್ನು ಯಾವ ಜಾಗಕ್ಕೆ, ಈಗ ಸಂಸ್ಮರಣ ಭಾಷಣಕ್ಕೆ ಅಶೋಕ ಭಟ್ರು, ಅಭಿನಂದನೆಗೆ ನವನೀತ್ ಶೆಟ್ಟರು, ಅಂದರೆ ಕಲಾವಿದರ ಬಗ್ಗೆ ತಿಳಿದವರು ಸ್ವತಃ ಕಲಾವಿದರಾಗಿ ಅದರ ಒಳಿತು ಕೆಟ್ಟುಗಳನ್ನು ತಿಳಿದದ್ದರಿಂದ ಅವರಿಗೆ ಹೇಳಲಿಕ್ಕೆ ಸಾಧ್ಯ ಆಯಿತು. ಹಾಗಾಗಿ ಎಲ್ಲರ ಪರವಾಗಿ ನಾವು ಹೇಳುವುದೇನೆಂದರೆ ಭಾಳ ಸಂತೋಷ ಆಗಿದೆ. ನಮ್ಮನ್ನು ಸನ್ಮಾನ ಮಾಡಿದ್ದಕ್ಕಾಗಿ ನಿಮಗೆಲ್ಲ ಧನ್ಯವಾದಗಳು. ಈ ಪ್ರೀತಿ ಶಾಶ್ವತವಾಗಿರಲಿ. ಆ ದೇವಿಯ ಅನುಗ್ರಹದಿಂದ ಈ ರಂಗದಲ್ಲಿ ಏನಾದರೂ ಅಳಿಲ ಸೇವೆಯನ್ನು ಮಾಡುವುದಕ್ಕೆ ಮತ್ತು ನೀವು ಕೊಟ್ಟದ್ದನ್ನು ನಿಮಗೆ ವಾಪಸ್ಸು ಕೊಡುವುದಕ್ಕೆ ದೇವರು ನಮಗೆ ಶಕ್ತಿ ಕೊಡಲಿ ಅಂತ ಹೇಳ್ತಾ ಎಲ್ಲರ ಪರವಾಗಿ ನನ್ನ ಮಾತುಗಳನ್ನು ಹೇಳಿ ಆ ದೇವಿಗೆ ಅರ್ಪಿಸ್ತೇನೆ. ನಮಸ್ಕಾರ. 30 ವರ್ಷದಿಂಚಿ ಸುರೂರ್ದಿಂಚಿ ಇಡೆ ಮುಟ್ಟ ಒಂಜಿ ನಡುಟು 1-2 ವರ್ಷ ವ್ಯತ್ಯಾಸ, ಅದೊಂದು 28 ವರ್ಷ ಅಂತ ಪನೋಳಿ 5 ಜನ ಕಲಾವಿದರು ಲೇರು. ಒಂಜಿ ನಮ್ಮ ರಂಗದ ರಾಜೆ ಅರುವ ಕೊರಗಪ್ಪ ಶೆಟ್ರು, ಬೊಕ್ಕೊಂಜಿ ಯಕ್ಷರಂಗದ ಚಿರಕಣ್ಣಿಕೆ ಸಂಜಯ್ ಕುಮಾರ್ ಗೋಣಿಬೀಡು, ಬೊಕ್ಕೊಂಜಿ ಈ ಯಕ್ಷಕಲಾ ಪೊಲಲಿನ ಸುರು ಮಲ್ಪೆರೆ ಸಂಯೋಜಕರಾದ ಸಂಘಟಕರಾದ 2 ವರ್ಷ ಕೆಲಸ ಮಾಡ್ತದೆ. 5 ಬೊಕ್ಕ ಪ್ರತಿ ವರ್ಷ ಹಾಸ್ಯ ಕಲಾವಿದರಾದಿತ್ತಿನ ಮಿಜಾರು ತಿಮ್ಮಪ್ಪ ಹಾಸ್ಯಗಾರರು, ಬೊಕ್ಕೊಂಜಿ ಪುರಲ್ಡೆ ಗೆಜ್ಜೆ ಕಟ್ಟದು ಇನಿಮುಟ್ಟಲ ಸೇವೆ ಮಲ್ತೊಂದು ಈ ಯಕ್ಷಕಲಾ ಪೊಲಳಿದ 28 ವರ್ಷ ಕಾರ್ಯಕ್ರಮ ಒಟ್ಲ ಒಂದು ಪುರಲ್ದೆಯನ್ನು ಸೇವೆ ಪಂದು ಒವೇ ರೀತಿಯ ಸಂಭಾವನೆಯನ್ನು ಪಡೆಯಂದೆ 28 ವರ್ಷ ಸೇವೆ ಮಲ್ತಿನ ಮೋಹನ್ ಕುಮಾರ್ ಅಮ್ಮುಂಜೆ, ಬೊಕ್ಕೊರಿ ಸುರುತ್ತ 2 ವರ್ಷ ಇಜ್ಜಿಂಡಲ್ಲ ಕರಿನ 28 ವರ್ಷದ ಮುಟ್ಟ ನಿರಂತರವಾದ ಎಂಕಲ್ನೊಟ್ಟಿತ್ತಿನಂಚಿನ ಹಿರಿಯ ಕಲಾವಿದೆ ಸುನ್ನಂಬಳ ವಿಶ್ವೇಶ್ವರ ಭಟ್ರು. ಈ 5 ಜನಲ್ಲ ಲೇಸದ ಚಾವಡಿಗೆ ಲೆತ್ತೊಂದಿಲ್ಲ, ದಯದೀದು ಲೇಸದ ಚಾವಡಿಗೆ 5 ಜನ ಅರುವ ಕೊರಗಪ್ಪ ಶೆಟ್ರು, ಗೋಣಿಬೀಡು ಸಂಜಯ್ ಕುಮಾರ್, ಮಿಜಾರು ತಿಮ್ಮಪ್ಪ ಹಾಸ್ಯಗಾರರು, ಮೋಹನ್ ಕುಮಾರ್ ಅಮ್ಮುಂಜೆ, ಅಂಚನೆ ಸುನ್ನಂಬಳ ವಿಶ್ವೇಶ್ವರ ಭಟ್ರು ಮಕ್ಕಳು 5 ಜನಲ್ಲ ವೇದಿಕೆಗೆ ಗೌರವಪೂರ್ವಕವಾದ ಲೆಪ್ಪ. ಸುನ್ನಂಬಳ ವಿಶ್ವೇಶ್ವರ ಭಟ್ರು ದಯದೀದು ಲೇಸದ ಚಾವಡಿ ಬರೋಡು, ಅರುವ ಕೊರಗಪ್ಪ ಶೆಟ್ರೆಲ್ಲ ನಮ್ಮ ಲೇಸದ ಚಾವಡಿಗೆ ಲೆತ್ತೊಂದು ಬರೋಡು. ಇನಿ ಅರೆಗೆ 85 ವರ್ಷ ಪ್ರಾಯ ಅರುವ ಕೊರಗಪ್ಪ ಶೆಟ್ರಿಗೆ ಇನ್ನಿಲ್ಲ ನಲ್ಲನ ಪಾತ್ರನು ಎಂಕುಲಾರಡ ಪ್ರೀತಿಡು ಮಲ್ಪದ ಆ ಪಾತ್ರನು ಮಲ್ತದೇರು ಆರು ದಯದೀದು ಲೇಸದ ಚಾವಡಿ ಬರೋಡು. ಪುರಾಲ್ದಪ್ಪನ ಪ್ರಸಾದ ರೂಪವಾದ ಕೋಡಿ ಮಜಲ ಅನಂತ ಪದ್ಮನಾಭ ಉಪಾಧ್ಯಾಯರು ಅಗ್ಲಿಗೆ ಶಾಲು ಪಾಡ್ದು ಗೌರವ ಮಲ್ತೊಂದಿಲ್ಲೇರು. ಸುನ್ನಂಬಳ ವಿಶ್ವೇಶ್ವರ ಭಟ್ರಿಗೆ ಶಾಲು ಪಾಡ್ದು ಗೌರವ ಮಲ್ತೊಂದಿಲ್ಲೇರು. ಇತ್ತ ಬೆಳಪು ಸತೀಶ್ ಪೂಜಾರಲು ಅಗ್ಲಿಗೆ ಪೇಟದಿದ್ದು ಗೌರವ ಮಲ್ಪೋಡು. ಅಂಚನೆ ನಾರಾಯಣ ಭಟ್ರು ಅರಕ್ಲಿಗೆ ಫಲಪುಷ್ಪವನ್ನು ಕುರಿತು ಅಕ್ಕಳಿಗೆ ಆಶೀರ್ವಾದ ಮಾಡ್ಬಿಡು. ನಮ್ಮ ಕ್ಷೇತ್ರದ ಅರ್ಚಕ ಪ್ರಮುಖರನ್ನು ಇಡುವರಿ ಅಕ್ಕಳಿಗೆ ಫಲಪುಷ್ಪ ಕೊರಡು. ಅಂಚನೆ ಪುಷ್ಪಗುಚ್ಛ ಮಾಧವ ಭಟ್ರು ಪುಷ್ಪಗುಚ್ಛವನ್ನು ಕುರಿತು ಅಕ್ಕಳಿಗೆ ಆಶೀರ್ವಾದ ಮಲ್ಪೋಡು. ಅಂಚನೆ ಪುರಲ್ದಪ್ಪನ ಬೊಳ್ಳಿದ ಸ್ಮರಣಿಕೆ ಲಕ್ಷ್ಮೀ ಗಣಪತಿ ಸರಸ್ವತಿನ ಪ್ರತೀಕವಾದ ಪುಣಂಚಿನ ಬುಳ್ಳಿದ ನೆನಪಿನ ಕಾಣಿಕೆ ಅಂದೇನು ಕುರಿತು ನಮ್ಮ ಗೌರವ ಮಲ್ಪೋಡು. ಅರುವ ಕೊರಗಪ್ಪ ಶೆಟ್ರಿ ಆರೆಗಳೊಂದು ಜೋರಾಯಿನ ಕೈತಾಟಿ ಬರಡಿ 85 ವರ್ಷದ ದುಶ್ಯಾಸನೆ ಮಾಡ್ತಿದ್ದಾರೆ ಪೋಯ್ಸರ್ತಿ. ಇತ್ತೆ ಒಂಚೂರು ಪ್ರಾಯದ ತೋಜಿಡುಂದಾಂಡಲ ನವನೀತಿಯರು ಭುಜ ಬಲಿಕಲು ಅಂಚನೆ ಭುವನೇಶ್ವರಿ ಆಣಾಬ ಪೊಲಳಿ ಆರ್ಲ ಸೇರ್ದು 60 ಗೌರವ ಮಲ್ಪಲೆ ಅರೆಗೆ ಪೇಟದೀಲೆ ಪೂಪರ್ದು ಕೊರ್ಲೆ ಬೊಳ್ಳಿದ ಸ್ಮರಣಿಕೆ ಕೊರ್ಲೆ ಮಾತೆರೆಗಳವರ ಪುರಲ್ದಪ್ಪನ ಈ ಅನುಗ್ರಹ ಉಪ್ಪಡು 40 ವರ್ಷ ಈ ಸೇವೆ ಮಲ್ಪಲೆ ಕಾವಡು ಅಕಲ್ನ ಬಾಳು ಬಂಗಾರ ಆವಡು ಬದುಕು ಸಿಂಗಾರ ಆವಡಂದು ಅಕಲಿಗೆ ಅಭಿನಂದನೆದ ಸಭಿದೇಶ ಪಾಡುದಿಲ್ಲ.